Psychiatrist, Psychologist, ಒಬ್ರು ಒಂಜನ ಬೇತೆ ಬೇತೆನಾ when ಜೋಕ್ಲಿಗೆ and ಟ್ಯೂಷನ್ಸ್ ಕಡಬಿಡು ಒಂದುಲ್ಲೆ ಐ ಓದೊಂದುಲ್ಲೆ ಪಂದ್ ಅರ್ನ ಮಂಡೆಡ್ ಪಿಕಪ್ ಮನ್ಪೆ ಐ ಸರಿ ಉಲ್ಲೆ ಪಂದ್ ಪೇರೆಂಟ್ಸ್ ಆರ್ ನಾಟ್ ರೆಡಿ ಟು ಎಕ್ಸೆಪ್ಟ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ದೀಪೇರ್ ಜೋಕ್ಲ ಇತ್ತೆ ಕೆಲವು ಪೇರೆಂಟ್ಸ್ ಮಸ್ತ್ ಸ್ಟ್ರಿಕ್ಟ್ ಉಪ್ಪೇರ್ ಅವ ಅಕ್ಲೆಗ್ ಇಂಚ ಬಿಹೇವ್ ಮನ್ಪೋಡ್ ಪಂದ್ ಗೊತ್ತಾಪುಜಿ ಅಕ್ಕಲ್ನ ಜೋಕುಲ್ ಪಿದೈಡ್ ಎಂಚೊಲ್ಲೆರ್ದ ಅದು ಮಲ್ಪೋಡು ನೆಗೆಟಿವ್ ಟೋನ್ ಉಂಡು ಕೌನ್ಸಿಲಿಂಗ್ ಸೈಕಾಲಜಿಸ್ಟ್ ಪಂಡ ಅಂಕಲ್ ಸರಿಜ್ಜಂದ್ ಲೆಕ್ಕನ ಇನ್ ಟುಡೇಸ್ ವರ್ಲ್ಡ್ ಎವ್ರಿ ಸಿಂಗಲ್ ಪರ್ಸನ್ ನೀಡ್ಸ್ ಕೌನ್ಸಿಲಿಂಗ್ ಅವ ಒಂಜಿ 8th ಸ್ಟ್ಯಾಂಡರ್ಡ್ ಪೂರ ಹಿಟ್ ಅನ್ನಗ ದಟ್ ಈಸ್ ಪ್ಯೂಬರ್ಟಿ ಹಿಟ್ಟಿಂಗ್ ಇಟ್ ಅಪ್ಪಗ ಇಂಕಲ್ ಫುಲ್ ಹಾರ್ಮೋನ್ಸ್ ಅಂತೂ ಮಿತ್ತು ತೀರ್ತ ಒಂದು ಉಪ್ಪುನ ಓವರ್ ವೇಟ್ ಉಪ್ಪುನ ಒಂಜಿ ಎತ್ತು ಮಲ್ಲ ಇಶ್ಯೂ ಜನಕುಲ್ ಪೂರ ಮಕ್ಕರತೆ ಮಲ್ತೊಂದಿತ್ತೀನಿ ಇನ್ಕ್ಲೂಡಿಂಗ್ ದ ಟೀಚರ್ಸ್ ಅಮ್ಮೆರ್ನ ಬುದರ್ ಲೆಪ್ಪುನ ವಾಸ್ ದ ಥಿಂಗ್ BBC is very ಬ್ಯಾಡ್ ವರ್ಡ್ ಎತ್ತಿತ್ತೆ ಇಟ್ಸ್ ಮೈನ್ ಸ್ಟ್ರೀಮ್ ಫ್ರೆಂಡ್ಶಿಪ್ ವರ್ಡ್ ಪೇರೆಂಟ್ಸ್ ಇಲ್ಲಡ್ ಸ್ಟ್ರೆಸ್ಡ್ ಉಪ್ಪೇರ್ ಗರ್ವಡ್ ಉಪ್ಪೇರ್ ದೇ ಟೆಂಡ್ ಟು ಯೂಸ್ ಆಲ್ ದೋಸ್ ವರ್ಡ್ಸ್ 9th 10th ಗೆ ಬಂದಾಗ ರೀಪ್ರೊಡಕ್ಷನ್ ಚಾಪ್ಟರ್ ಸ್ಕಿಪ್ ದಟ್ ಗರ್ಲ್ ಇಸ್ ನೋ ಮೋರ್ ಹಾಕುನತ್ ಇಟ್ ಇಸ್ ಸೆಕ್ಷುವಲ್ ಅಬ್ಯೂಸ್ ಲೈಫ್ ಫುಲ್ಲು ಚಿಲ್ಲಿಂಗ್ ಮಾಡಿ ಲೈಫ್ ಫುಲ್ಲು ಚಿಲ್ಲಿಂಗ್ ಮಾಡಿ ವೆಲ್ಕಮ್ ಟು ಅನದರ್ ಎಪಿಸೋಡ್ ಆಫ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಇನ್ನೇನೊಟ್ಟಿಗೆ ಚಿಲ್ ಮಲ್ಪೆರ ಬೈದೇರು ಸೈಕಾಲಜಿಸ್ಟ್ ಪೂಜಾ ಉಪಾಧ್ಯಾಯ ಪೋಡಿಯರ್ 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 ದಾದಿ ಅನ್ಲಿ ಈ ವೆಲ್ಕಮ್ ಕೊರಿಯರ್ ದಾದಾ ಮನ್ಪ್ಲೆ ಡ್ಯಾನ್ಸ್ ಮಲ್ಪೋರ ಬುಚ್ಚಿ ಇರಿ ವಿಲ್ ಸ್ಟಾರ್ಟ್ ಟಾಕಿಂಗ್ ಆರ ಇನಿ ಫುಲ್ ನರ್ವಸ್ ಆತೇರು ಆಡ ಪಾತೆರ ಬಂತೆ ಆಯ್ನ ಆತ ಆರ್ ಕಮ್ಮಿ ಪಾತೇರ್ನು ಕಮ್ಮಿ ಪಾತೇರ್ನು ಅಂಡ ಇನಿ ನಮ್ಮ ಪಾಡ್ಕಾಸ್ಟ್ ಬಂದ ಬಕ್ಕ ಜಾಸ್ತಿ ಪಾತೇರೋಡು ಇನಿ ವೆರಿ ಯುನೀಕ್ ಟಾಪಿಕ್ ಎಂಕೆ ಗೊತ್ತುಜಿ ಸರಿ ಕಟ್ಟು ದಾದ ಅಂದ್ರೆ ಎಂಕೆ ಮಸ್ತ್ ಕಲ್ಪರೆ ತಿಕ್ಕೊಂಡು ದಾದ ಪಾತೇರು ನಾವು ವೈದ್ಯ ವಿಷಯ ಪಾತೇರ್ನು ಫಸ್ಟ್ ಆಫ್ ಆಲ್ ಸೈಕಾಲಜಿಸ್ಟ್ ಪಂಡದಾದ ಬೊಕ್ಕ ಸೈಕ್ಯಾಟ್ರಿಸ್ಟ್ ಸೈಕಾಲಜಿಸ್ಟ್ ಒಬ್ರು ಒಂಜನ ಬೇತೆ ಬೇತೆನಾ ಇಜ್ಜಿ ದ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಸೈಕಾಲಜಿಸ್ಟ್ ಪಂಡ ಅಕುಲು ಪಾತೆರ್ದು ಪ್ರಾಬ್ಲಮ್ ಸಾಲ್ವ್ ಮನ್ಪುನು ಆ್ಯಂಡ್ ಸೈಕ್ಯಾಟ್ರಿಸ್ಟ್ ಪಂಡ ಅಕ್ಲಿಗ್ ಲೈಕ್ ಡಿಪೆಂಡ್ ಆಪುಂಡು ಎಂಚ ಪ್ರಾಬ್ಲಮ್ ಎಂಚ ಉಂಡ್ರೆ ಮಸ್ತ್ ಸೀರಿಯಸ್ ಇತ್ತನ ಪ್ರಾಬ್ಲಮ್ ದೇ ಯೂಶ್ವಲಿ ರೆಫರ್ ಟು ಸೈಕ್ಯಾಟ್ರಿಸ್ಟ್ ಆ್ಯಂಡ್ ಮರ್ದು ಕೊರ್ದು ಪ್ರಾಬ್ಲಮ್ ಇಂಟೆನ್ಸಿಟಿ ಕಡಿಮೆ ಮನ್ಪುನ್ ಓಕೆ ಲೈಕ್ ಎಕ್ಸಾಂಪಲ್ ಇತ್ತೆ ಡಿಸಾರ್ಡರ್ಸ್ ಬೇತೆ ಬೇತೆ ಡಿಸಾರ್ಡರ್ಸ್ ಉಂಡು ಬೈಪೋಲಾರ್ ಡಿಸಾರ್ಡರ್ ಆರ್ ಒಂದು ರಿಹ್ಯಾಬಿಲಿಟೇಷನ್ಸ್ಗಳ ಪಾಡ್ವೇರ್ ಓಕೆ ದಟ್ ಈಸ್ ಥ್ರೂ ಸೈಕಾಲಜಿಸ್ಟ್ ಓನ್ಲಿ ಸೈಕ್ಯಾಟ್ರಿಸ್ಟ್ ಓನ್ಲಿ ದೇ ಡೂ ಇಟ್ ದಾಯ್ ಪಂಡ ಇಂಕ್ಲೆಗ್ ಪಾತೆರ್ದು ಸಾಲ್ವ್ ಮನ್ಪರೆ ಆಪುನ್ ಬಟ್ ದೆನ್ ವೆನ್ ದ ಇಂಟೆನ್ಸಿಟಿ ಈಸ್ ವೆರಿ ಹೈ ಇಂಟೆನ್ಸಿಟಿ ಮಸ್ತ್ ಉಪ್ಪುನಾಗ ಇಟ್ ಈಸ್ ವೆರಿ ಡಿಫಿಕಲ್ಟ್ ಅಕ್ಲೇನ ಇಮೋಷನ್ಸ್ ಕಂಟ್ರೋಲ್ ಕಂಡ್ರೆ ಆರ್ ಹ್ಯಾಬಿಟ್ಸ್ ಕಂಟ್ರೋಲ್ ಕಂಡ್ರೆ ಅವು ಮಸ್ತ್ ಭಂಗ ಆಪುಂಡು ದಟ್ಸ್ ವೈ ವಿ ಸಜೆಸ್ಟ್ ಸೈಕ್ಯಾಟ್ರಿಸ್ಟ್ ಇಸ್ ಮಚ್ ಬೆಟರ್ ದ್ಯಾನ್ ಅ ಸೈಕಾಲಜಿಸ್ಟ್ ಅವನಿತ್ತೆ ಫಸ್ಟ್ ಆಕಲಿ ಏನ್ ನಡೇನು ಬರ್ಪಿನ್ ಪಂಡ ಈರ ಪನ್ಪಿನ್ ಈರೆಗ್ ಒಂದು ಆಪುಜಿ ಒಂದು ಇಜಿ ಕೆಲವರ ಡೈರೆಕ್ಟ್ ಅಕುಲು ಲೈಕ್ ಹಾಸ್ಪಿಟಲ್ಸ್ ಪೋನಾಗ ಮಸ್ತ್ ಸೈಕ್ಯಾಟ್ರಿಸ್ಟ್ ಅಕ್ಲೆ ಉಪ್ಪೇರತ್ತ ಸೊ ಅಪ್ಪಗ ಪ್ರಾಬ್ಲಮ್ ಆಪುಜಿ ಬಟ್ ದೆನ್ ಇತ್ತೆ ಎಕ್ಸಾಂಪಲ್ ಯಾನ್ ಸ್ಕೂಲ್ಡ್ ಬೇಲೆ ಮಂತೊಂದುಲ್ಲೆ ಸೊ ಅಂಚ ಇಂಕ್ ಲೈಕ್ ಮಸ್ತ್ ಜೋಕುಲ್ ಉಲ್ಲೇರ್ who are having different kinds of problems with their, like example autism, like there are autistic kids and there are a few ADHD kids, okay, hyperactive kids. ADHD banengine hyperactive disorder avonji, okay. So ancha ದಾದಾಪುನ್ ಪಂಡ ಆಟಿಸಮ್ಗೆ ನಮ್ಮ ಟೆಸ್ಟಿಂಗ್ ಕಡಬಿಡೋಡು ಅವು ಸೈಕಾಲಜಿಸ್ಟಿಗೆ ಮನ್ಪರ ಆಪುನ್ ಬಟ್ ಸ್ಟಿಲ್ ಟು ಗೆಟ್ ಅ ಬೆಟರ್ ಪಿಕ್ಚರ್ of it we usually send them to a psychiatrist to ADHD joklegla through therapies au solve manpare apuna anda nama solve manpa ijana it's better we refer to a psychiatrist. So for severe problems like suicidal thoughts and we refer them to a psychiatrist itself. It depends problems encha uppundu according to that based on the intensity nama psychologist or psychiatrist or we ite ir psychologist ate ireg what type the problems barpun usually every day the school ir ireg on an everyday basis the problems janakalna solve manpar actually school must problems undu joke like it's not that inglna school matra all over kids are facing a lot of problems ava like example dadapun panda illad itte mata bele manpunakul so time korpur joke like they usually tend to work more and then spend less time with the kids appaga dadapun panda Jokul will like face a lot of issues like they crave for love
Okay, and like time korpuji pantinek they get into a lot of bad behavior ava. So and what happens is anchopnaga akalna the development must effect upon because of that ava mast jana parents dada manper they send their kids to tuitions ata. So like child's development they are not aware of it. So what they do is when joklige and tuitions kadabodondulle I odondulle pan arna manded but jokulna akul va level dulle pandilla akle gottiji. Okay, itte yan school leppe parents incha problem undu. There are kids ava kelavu joklige ABCD la onji second standard third standard barpuji and parents are not even aware of that. Akul pan per ijji mami an tuitions kadabodondulle so malleji I pick up manpe I sari ulle pand. Parents are not ready to accept joke like problems undu and onji undi jakle humasiji that we have to give a better life to our child. Yeah, but then they are very sometimes they are not ready to accept the problem, but there are some parents who are very caring and very loving and they are ready to do anything for their kids. But Raddu type dalondu but most of them are very negligent. Unde usually ಎಂಕ್ಲೆಗ್ ಒಂದು ಪೂರ ವಿಷಯ ಗೊತ್ತಿಜ್ಜಿ ಎಂಕಲಿತ್ತ ಎವ್ರಿ ಡೇ ಲೈಫ್ ಇಂಚೊಪ್ಪ ಎಂಗಲ್ ಇಡೆ ವಿಡಿಯೋ ಮನ್ಪ ಇನ್ನ ಎಂಗಲ್ನ ಏಜ್ ತಕ್ಕಲ್ ಪೂರ ಬೇಲೆಗ್ ಪೂರ ಪೋಪೇರು ಗೊತ್ತಿಜ್ಜಿ ಒಂಜಿ ಮ್ಯಾರಿಡ್ ಕಪಲ್ ಏರ ಜೋಕುಲು ಉಂಡು ಅಕ್ಲ ಜೋಕುಲೆಗ್ ಇಂಚಿನ ಪೂರ ಪ್ರಾಬ್ಲಮ್ಸ್ ಉಂಡೊಂದು ಏರೆ ಗೊತ್ತುಂಡು ಎಂಕ್ಲೆ ಪೂರ ಗೊತ್ತುಂಡು ಇಜ್ಜಿ ಮೇರೆ ಗೊತ್ತುಂಡು ದಯಪಂಡ ಮೇರ್ನಲ್ಪ ಪೋಪೇರತೆ ಸೊ ಅಕ್ಲೆ ಆರೆ ಗೊತ್ತುಂಡು ಸೊ ಇರಡ್ದೆ ಎಂಕ್ಲೆಗ್ ಅವು ಕಲ್ಪರೆ ತಿಕ್ಕೊಂಡು ವೆರಿ ಇಂಟ್ರೆಸ್ಟಿಂಗ್ ಅಂಚಿನ ಐಕೈತೆ ಇರು ಪೇರೆಂಟ್ಸ್ಡ ಪಾತೆರ್ನಾಗ ಇರು ದಾದ ಪನ್ಪರ ಐಕ್ ಅಕಲ್ ಈಡ ಅಕಲ್ಡ ಪನ್ಪರ ಇರು ನಾನಂಚೂರು ಟೈಮ್ ಕೊರ್ಲಿ ಅಕಲ್ ಇರೆಗ್ ನೆರ್ತಿನ ಅಂಚಿನ ಪುರ ಉಂಡ. ಓಕೆ ಮಸ್ತ್ ಲೈಕ್ ಸಿಚುವೇಶನ್ಸ್ ಉಂಡು ಅಂಚ ದೈಕ್ ಪಂಡ ಯಾನ್ ಇನಿಷಿಯಲಿ ಯಾನ್ ಕೌನ್ಸಿಲಿಂಗ್ ಜಾಯ್ನ್ ಆಯ್ಬೇಕ ಐ ಯೂಸ್ ಟು ಡೂ ಮೈ ಇಂಟರ್ನ್ಶಿಪ್ in different places like Srinivas and Canada and all that. Appaga inkaat gottaiji when I was studying. Avayabaka when I joined work as a counselor, ink must difference gottan. Dapanda I regularly started interacting with the kids and regularly started interacting with the parents. Appaga ink gottan how important it is for a child to grow in a very good atmosphere ava. And even with parents ಮಸ್ತ್ ಒಂದು ಉಪ್ಪುನ್ ಪ್ರಾಬ್ಲಮ್ಸ್ ಉಪ್ಪುನ್ ಇಲ್ಲ ಮಸ್ತ್ ಪ್ರಾಬ್ಲಮ್ಸ್ ಉಪ್ಪುನ್ ಬಟ್ ಜೋಕ್ಲೆಗ್ ಆಕುಲ್ ಅವೇನು ತೊಚ್ಪಾರೆ ಬಲ್ಲಿ ಅಕಾರ್ಡಿಂಗ್ ಟು ಮೀ ಅವ ಅದಾಯ ಪಂಡ ಇಟ್ ವಿಲ್ ಎಫೆಕ್ಟ್ ದ ಗ್ರೋತ್ ಅ ಲಾಟ್ ಅವ. ಆ್ಯಂಡ್ ಒನ್ ಮೋರ್ ಥಿಂಗ್ ದಾದ ಪಂಡ ಇತ್ತೆ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ದೀಪೇರ್ ಜೋಕುಲ್ನ ಮೇಲೆ ಅವು ಮನ್ಪರೆ ಬಲ್ಲಿ ಈ ಚೈಲ್ಡ್ ಇಸ್ ಯೂನೀಕ್. Each child have their own way of doing things. They're very creative. Kelavu joke like barre barpuji, odare barpuji. But when it comes to other work, they're very creative. Cultural award, sports award. Like most of the sports students, nija panpinanda, they're very weak in studies, but very like good at sports. So I think these days we have to encourage that. Just not study yan nija panpe ava yan maatena joke leda panpe please. Marks is not everything in life. nikulu edur barodanda nikilna creativity nikilna character nikilna behavior tupper. Even when you go for an interview avene jaasti tupini. So ainath niklen develop mantonle than being very class kalpunate being a nerd. You have to explore yourself and the panpe. ಸೊ ಅದು ಪೇರೆಂಟ್ಸ್ ಬೊಕ್ಕ ಇರ್ಕೇಂದಿನ ಕ್ವಶನ್ಗೆ ನಾನು ಇತ್ತೆ ಉತ್ತರ ಕೊರೊಂದುಲ್ಲ. ಪೇರೆಂಟ್ಸ್ ಯೂಶ್ವಲಿ ಎಕ್ಸೆಪ್ಟ್ ಮನ್ಪುಜೇರಾತ ದಟ್ ದ ಚೈಲ್ಡ್ ಹ್ಯಾಸ್ ಅ ಪ್ರಾಬ್ಲಮ್. ಇತ್ತೆ ಬಿನಿ ಅಕಲ್ ಎಂಡ ಬರ್ತನ ಯಾನ್ ಪನ್ಪೆ ನಿಖಿಲ್ನ ಜೋಕ್ಲಿಗೆ ಇಂಚ ಪ್ರಾಬ್ಲಮ್ ಉಂಡು. ಸೊ ಯು ನೀಡ್ ಟು ಲೈಕ್ ಪಾತಿರ್ವೆ ದೇರ್ ವಿಲ್ ಬಿ ಅ ಕೌನ್ಸಿಲಿಂಗ್ ಸೆಷನ್ ಲೈಕ್ 1-to-1 ಸೆಷನ್ ಮನ್ಪನಮ ಆ್ಯಂಡ್ ಅವು ಒಂಜಿ ಸೆಟ್ಟಿಂಗ್ ಅತ್ ವಿ ರಿಪೀಟೆಡ್ಲಿ ಕಾಲ್ ದೆಮ್. ಸೊ ಸಿ ಒಂಜಿ ಪ್ರಾಬ್ಲಮ್ ಸಾಲ್ವ್ ಆವೋಡಾಂಡ ಒಂಜಿ ರಡ್ಡ್ ಸೆಷನ್ ಆಪುಜಿ. ಸೊ ಒಂಜಿ ಬಾಲೆ ಒಂಜಿ ಎಡ್ಡೆ ಆವಡಾಂಡ ಇಟ್ ವಿಲ್ ಎಟ್ ಲೀಸ್ಟ್ ಟೇಕ್ ಅ ಮಂತ್ ಫಾರ್ ಹಿಮ್ ಟು ಅಂಡರ್ಸ್ಟ್ಯಾಂಡ್ ದಾದ ಪ್ರಾಬ್ಲಮ್ ಉಂಡು ಆಯ್ಗೆ ಬಂದು ಗೊತ್ತಾರೇನೆ ಮಸ್ತ್ ಟೈಮ್ ತಗೊಂಡು. ಆ್ಯಂಡ್ ಅವು ಆಯ್ ಬೊಕ ಪೇರೆಂಟ್ಸ್ಗೆ ಅರ್ಥ ಮಂತೊಂದು ಆ್ಯಂಡ್ ದೇ ಶುಡ್ like also respond to what we say ata. Ite yan urti mantonditna counseling mantonditna odde help apun.
So if a hand should clap, both the hands should come together ata. So mulpa dada apun panda yan matra efforts padondupve, or it is not only with me, any counselor, okay, any psychiatrist also, or any psychologist also, onji kade matra avu mantanda work apuji. So parents also should get involved equally, and parents have to understand the child more than the society. Itte dada panda akul mast society dada panperu, situations en choppun panda tudu akulu demands padveru, or must expectations deeperu ijji ancha manpare balli. And itte bini onji bale onji problem ittanda akul aitam itte concentrate mantadu problem solve manpare try manpodu baka mast nanonji panpe. The way parents bring up the child is somewhere affecting the child. Itte kelav parents mast strict upperawa, so ancha strict uppnaga akleg incha ಬಿಹೇವ್ ಮಾಡ್ಬೋದು ಬಂದು ಗೊತ್ತಾಪುಜಿ ಜೋಕ್ಲೆಗ್ ಅಕಲು ಪೇರೆಂಟ್ಸ್ ಎದುರು ದೇ ಆರ್ ವೆರಿ ಸೋಬರ್ ಆ್ಯಂಡ್ ಆಲ್ ದಟ್, ಬಟ್ ಪಿದೆ ಪೋನಾಗ ದೇ ಆರ್ ಕಂಪ್ಲೀಟ್ಲಿ ಆಪೋಸಿಟ್. ಸೊ ಸ್ಕೂಲ್ಡ್ ಬರ್ನಾಗ ದೇ ಆರ್ ಕಂಪ್ಲೀಟ್ಲಿ ಆಪೋಸಿಟ್ ಅತೆ. ಸೊ ಅಕುಲ್ ಇಂಚ ಪಾತಿರೋ ಪಂದಿಲ್ಲ ಪೇರೆಂಟ್ಸ್ಗೆ ಗೊತ್ತು ಪುಜಿ. ಸೊ ನಮ್ಮ ಲೆತ್ತದು ಪನ್ನಾಗ ಇಂಚ ಪ್ರಾಬ್ಲಮ್ ಉಂಡು ಪನ್ನಾಗ ದೇ ಆರ್ ನಾಟ್ ರೆಡಿ ಟು ಎಕ್ಸೆಪ್ಟ್ ದ ಚೈಲ್ಡ್ ಇಸ್ ಲೈಕ್ ದಟ್. ಇಜ್ಜಿ ಇಲ್ಲಡಂಚದಾಲೆ ಇಜ್ಜಿ ದಾದ ಮನ್ಪುಜೆ ಪನ್ಪೇರ್. ಬಟ್ ದೆನ್ there are a lot of issues like this also. Parents should give equal importance as they are giving tule ite benonduller parents maata parents benonduller ijji panpuje, but then daik benonduller joklegoskara benonduller ancha bennaga onchur joklegla onji importance konda ಒಂಜಿ ಅಕಲ್ನ ಲೈಫ್ ಲ ಒಂದು ಎಡ್ಡೆ ಹಾಕೊಂಡು ಅಂದ್ ಎಕ್ಸಾಕ್ಟ್ಲಿ ಆತೆ ಎಫರ್ಟ್ಸ್ ಉಪ್ಪೋಡು ಬಂದು ಐ ಥಿಂಕ್. ಆಂಡ ಅವೇ ವೆರಿ ಇಂಟ್ರೆಸ್ಟಿಂಗ್ ಒಂದು ಜೋಕ್ಲೆಂಚೊಲ್ಲರಂದು ಪೇರೆಂಟ್ಸ್ ಗೊತ್ತುಪ್ಪುಜಿ ಎಂಕಲ್ನೈತೆ ಏಜ್ ಅಟ್ಲೀಸ್ಟ್ ನಾವು ಅಟ್ಲೀಸ್ಟ್ ಒಂಜಿ ಮೆಚೂರಿಟಿ ಉಪ್ಪುಂಡು ಎಂಗ್ಲೆ ಗೊತ್ತಾಪುಣ ಒಂದು ಮನ್ಪೆರೆ ಬಲ್ಲಿ ಒಂದು ಮನ್ಪೋಡು ಎನ್ನ ಕೆಲವೆರ್ನ ಥಾಟ್ ಪ್ರೊಸೆಸ್ ಉಪ್ಪುಣ ಎನ್ನ ಲೈಫ್ ಸ್ಟೈಲ್ ಎಂಕ್ ಇಂಚನೆ ಬೋಡು ಅಂಚನೆ ಬೋಡು ಅಂಡ್ ಆ ಏಜ್ಡ್ ಪೇರೆಂಟ್ಸ್ಗೆ ಆಗ್ಲ ಜೋಕುಲು ಎಂಚ ಉಲ್ಲೇರಂದು ಗೊತ್ತಿಜ್ಜಿಂಡ ಇಟ್ಸ್ ಬ್ಯಾಡ್ ಎನ್ನ ಪ್ರಕಾರ ಅಲ್ಲ, ಇಟ್ಸ್ ಬ್ಯಾಡ್. ಐಕ್ ಎಫರ್ಟ್ಸ್ ಪಾಡೋಡು ಆಂಡ್ ಅಕ್ಲ ಅವೇನೆ ಅಕ್ಲ ಎಂಚ ಎಫರ್ಟ್ಸ್ ಪಾಡ್ನು ಪಂಡೈತೆ ಅಕ್ಲ ಸ್ಕೂಲೋಡು ಎಂಚೊಲ್ಲೇರು ಇಂಚ ಪೋಕ್ರಿ ಮನ್ಪೇರು ಎಂಚಿನ ಮನ್ಪೇರು ಅಕ್ಲೆ ಗೊತ್ತುಪ್ಪುಜಿಂದು ಪಂಡ ಇಲ್ಲಾಡು ಶಾಂತ ಉಪ್ಪೇರು ಎಡ್ಡೆ ಉಪ್ಪೇರು ಸೈಲೆಂಟ್ ಪೇರೆಂಟ್ಸ್ನ ಕೇನ್ವೇರು ಅಕಲ್ ಪೇರೆಂಟ್ಸ್ ದಾದ ಮಲ್ಪೋಡು ಅಂಚಾಂಡ ಪಂಡ ಅಕ್ಲೆ ಗೊತ್ತಾವಡಾಂಡ ಅಕಲ್ನ ಜೋಕುಲು ಪಿದೈಡ್ ಎಂಚೊಲ್ಲೇರು ದಾದ ಮಲ್ಪೋಡು. ಓಕೆ ಸ್ಪೈಲ್ ಅಕ್ಕ ಮನ್ಪೋಡ ಈಜಿ. ಸೊ ಯೂಶ್ವಲಿ ದಾದ ಅಪ್ಪನ ಪಂಡ ಯಾನ್ ಇತ್ತೆ ನಮ್ಮ ಪಾತೆರ್ನಾಗ ಜೋಕುಲ್ಡ ಫಸ್ಟ್ ಕುಲ್ದು ಪಾತೆರ್ವಾತ ಸೆಷನ್ಸ್ಗೆ ಲೆಪ್ನಾಗ ಯೂಶ್ವಲಿ ವಿ ಡೋಂಟ್ ಕೀಪ್ ದ ಪೇರೆಂಟ್ಸ್ ಅರೌಂಡ್ ದೆಮ್. So 1-to-1 session panda it's just the counselor as well as the therapist who's like counselor as well as the client who's sitting. So dada apun panda akleddu see mast jana jokulu first starting barnaga pateru jer they don't open up, they don't like try to tell the truth and all that. So initially nama first our bond build manpod between the therapist as well as the client. Ancha monthdu bokka we slowly try to get out things from the child, what exactly it is, how, what is making them behave like that, what is the thought process, we try to analyze that. So bokka inkle gottai bokka then slowly when once the bond is created ata bokka joklegla apun nama unje illiya vishayala batti share manper ma minchondu ಇಂಚೋಂಡಿ ಅಂದಾದ ಮನ್ಪೋಡು. ಸೊ ದ್ಯಾಟ್ ಬಾಂಡ್ ಶುಡ್ ಬಿ ಕ್ರಿಯೇಟೆಡ್ ಫಸ್ಟ್. ವೈ ದ್ಯಾಟ್ ಈಸ್ ಹ್ಯಾಪ್ನಿಂಗ್ ಮೋರ್ ಇನ್ ಸ್ಕೂಲ್ಸ್ ಬಿಕಾಸ್ ಇಲ್ಲಡಾತ್ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜೇರ್ ಆತ್ ಕೇರ್ ಇಜ್ಜಿ ಅಕ್ಲೆಗ್ ಪಂಡ್ರೆ ಜನ ಇಜ್ಜೇರ್. ಸೊ ಅಪಗ ದಾದ ಅಪುಂಡು ದಿ ಕಮ್ ಅಂಡ್ ಟೆಲ್ ದ ಕೌನ್ಸಿಲರ್ಸ್ ಅವ ಇಂಚ ಆವೊಂದುಂಡು ಯಾನ್ ದಾದ ಮನ್ಪೋಡು ಮಾತ ಕೇನ್ವೇರ್. ಸೊ ಒನ್ಸ್ ದ್ಯಾಟ್ ಈಸ್ ಡನ್ ವಾಟ್ ವಿ ಡೂ ಇಸ್ ವಿ ಸ್ಲೋಲಿ involve the parents after few sessions. That panda parents gla agatya undu akle gottavod dada avundu nunji baleda life how things are moving in his life also pand gottavod pandu we call the parents and slowly we start dealing with the parent as well as the client together. And ಕೆಲವರ ಪೇರೆಂಟ್ಸ್ ಆದ ಮನ್ಪೇರ್ ಪಂಡ ಬಾಲೆನ ಎದುರು ಆವಾವು like they try to understand the child but at the end of the day illagpodu they turn to be someone else. Sometimes that also happens, but if a child should grow ರಡ್ ಕಡೆ ಇಟ್ಲ
efforts board, even from the child, even from the parents as well as a counselor. Baka first of all parents indu pura artha avod gaipanda even now avanji negative tone undu to counseling psychologist panda engal sarijjand lekkana engal counseling da avodu engala mande samaicha nikul da ancha panpini engal sarijjar engal sari ulla nikul wrong nikul engle nancha tupini incha ancha itteda kalad at least this is very common like counseling poper ಜನಕ್ಲೆಗೆ ಏರಾಂಡ ಬೋರ್ಡ್ ಪಾತೆರ್ರೆ ಇತ್ತ ಎಂಕ್ಲೆಗ್ ಜನರಲ್ ಯಾನ್ ಒಬ್ಸರ್ವ್ ಮಾಡ್ತೀನಿ ಇತ್ತ ಎಂಕಲ್ ಕೌನ್ಸಿಲಿಂಗ್ ನಾಡೆ ಪೋಪುಜ ಬಿಕಾಸ್ ಅಟ್ ಲೀಸ್ಟ್ ವಿ ಹ್ಯಾವ್ ಸಂಬಡಿ ಟು ಲಿಸನ್ ಟು ಅವರ್ ಸ್ಟೋರೀಸ್ ಎಂಕಲ್ನ ಸ್ಟೋರಿ ಪಂಡ್ರೆ ಎನ್ನ ಅಟ್ ಲೀಸ್ಟ್ ಒಂಜಿ ಫ್ರೆಂಡ್ಸ್ ಗ್ರೂಪ್ ಸ್ಟ್ರಾಂಗ್ ಉಂಡು ಅಕಲ್ನ ಪನೋಲಿ ಹೆಂಗೆ ಗೊತ್ತುಂಡು ಅಕಲ್ನ ಅಡ್ವೈಸ್ ದೆತೋನೋಲಿ ಅಂಚಿನ ಪುರ ಒಂಜಿ ಗ್ರೂಪ್ ಉಂಡು ಕೆಲವೇರಿಗೆ ಏರ್ಲ ಒಪ್ಪುಜರು ಕೆಲವು ಎನ್ನ ಡಿ ಎಮ್ಸ್ಗೆ ಬರ್ತದೆ ರ್ಯಾಂಡಮ್ಲಿ ಅಕಲ್ನ ಸ್ಟೋರಿ ಬಂದು ಹೋಪೇರು ಹೌದಾಯ್ ಅಕ್ಲೆಗೆ ಎನ್ನ ಪರ್ಸ್ನಲಿ ಹೆಂಗೆ ಅಕ್ಲನ ಗುರ್ತೇಜಿ ಅಕ್ಲೆಗೆ ಎನ್ನ ಗುರ್ತೇಜಿ ಅಂಡ್ ಅಕ್ಲೆಗೆ ಆ ಮೂಮೆಂಟೆಡ್ ಆತು ಫ್ರಸ್ಟ್ರೇಟ್ ಅನ್ನಾಗ ಅಕ್ಲೆಗೆ ಏರಾಂಡ ಪನೋಡಂದ ಅಂಡ್ ಅಕ್ಲೆ ಎನ್ನ ವಿಡಿಯೋದು ಎನ್ನ ಮಿತ್ತು ಮೋಕೆ ಉಂಡದ ಅನ್ನ ಗೊತ್ತಿಜಿ ಒಂಜಿ ಸ್ಟೋರಿ ಪಂಡೇರ ಅಕಲ್ನ ಇದ್ದಿತ್ತು ಮಲ್ಲ ಪ್ಯಾರಾಗ್ರಾಫ್ ಪೂರ ಬರೀತೇರು ಯಾನ್ ಕುಲ್ಲೊಂದು ಓದಿ ಅಕ್ಲೆಗೆ ಎನ್ನಡ್ದಾಲ ಅಡ್ವೈಸ್ ಬಡ್ಚಿದಾಲ ಬಡ್ಚಿ ದೇ ಜಸ್ಟ್ ವಾಂಟೆಡ್ ಅ ಲಿಸ್ನರ್ ಅಕಲ್ ಒಂಜಿ ಸ್ಟೋರಿ ಪಂಡ್ರೆ ದಾಯ್ ಅವೇನು ಉಲಾಯ್ ದೀದ್ ಏತ್ ಸಮಯ ದೀವರ್ ಒನ್ ಡೇ ಇಟ್ ವಿಲ್ ಎಕ್ಸ್ಪ್ಲೋಡ್ ಅವು ಎಂಚ ಎಕ್ಸ್ಪ್ಲೋಡ್ ಆಪುಂಡು ನಿಕ್ಕಲು ಆಯ್ಕೆ ದಾದ ಸ್ಟೆಪ್ ದೆತೋನವ್ರು ಗೊತ್ತಿಜ್ಜಿ ಇಟ್ ಮೈಟ್ ಬಿ ವೆರಿ ನೆಗೆಟಿವ್ ಆಲ್ಸೋ ಸೊ ಏನು ಪನ್ಬಿ ನೀ ಕೌನ್ಸಿಲಿಂಗ್ ಇತ್ತೆ ಮೆರೆನ್ ಕನ್ನದಿಲ್ಲ ಅಂಚನೆ ಟು ಮೇಕ್ ದ್ಯಾಟ್ ಕಾನ್ಸೆಪ್ಟ್ ವೆರಿ ಆಕ್ಸೆಪ್ಟಿಂಗ್ ಅವು ದಾಲ ಇಟ್ಟು ರಾಂಗ್ ಅಂದಿಜ್ಜಿ ಕುಲೊಂದು ಪಾತೆರ್ನು ಅಂತಂದೆ ಬೇರೆದಾದುಂಡು ಆರ್ ದಾನ ಪನ್ಪೇರು ನಿಕ್ಕಲ್ ಖಾಲಿ ಥಿಂಕ್ ಮನ್ಪೇರು ಓ ಇಂಚಲ ಆದುಪ್ಪು ದಿಸ್ ಮೈಟ್ ಬಿ ಅ ಪಾಸಿಬಿಲಿಟಿ ಆರ್ ಪನ್ಪಿನಲ್ಲ ಸತ್ಯ ಆದುಪ್ಪು ಖಾಲಿ ಎಂಕಲ್ನ ಒಂಜಿ ಸತ್ಯ ಅತ್ತು ಎಂಕಲ್ನ ಜೋಕುಲ್ ಇಂಚೊಲ್ಲೇರು ಎಂಕಲ್ ಇಂಚೊಲ್ಲ ಅಂದ್ ಅಂಜಿನ ಫ್ರೆಂಡ್ ಸರ್ಕಲ್ ಇತ್ತಂಡ ಎಡ್ಡೆ ಹೂ ಕ್ಯಾನ್ ಟೆಲ್ ಯು ದಟ್ ಒಂದು ರಾಂಗ್ ಯಾ ಈ ಮಂತಿನ ಇಂಚ ಹತ್ತು ಮನ್ಪುನು ಇಂಚಲ ಆದುಪ್ಪು ಒಂದು ಆದುಪ್ಪು ಬಂದ್ಬಿನಿ ಹೋಗಲು ಇಂಚಲ ಆದುಪ್ಪು ಒಂದು ಅವೇನು ಎಂಕಲ್ ದೆತ್ತೊಂದು ಯು ಕ್ಯಾನ್ ವರ್ಕ್ ಆನ್ ಇಟ್ ಅಂದ್ ಕರೆಕ್ಟಾ ರಾಂಗ್ ಆಯನ್ ಸೊ ಮಾತೇನು ಮೇರವ ಕೌನ್ಸಿಲರ್ಸ್ಗೆ ಕೌನ್ಸಿಲಿಂಗ್ ಪೋರ ಬಲ್ಲಿ ಆ್ಯಂಡ್ ದೇ ಹ್ಯಾವ್ ದಿಸ್ ಥಿಂಗ್ ಕಾಲ್ಡ್ ಆಸ್ counseling is given only to mental people, people who are not fine and all. Today, in today's world, every single person, every single human being needs counseling ava. Daibana maatiregla problems uppun. And ee pantilakane kelaverege kenu like panpinakil ijjelu kenu nakul ijjeru panpinakul ijjeru. So anchanaga they will be craving to talk to someone. Like frankly speaking, ಯಾನ್ ಎನ್ನ ಎಕ್ಸಾಂಪಲ್ ಕೊಡ್ಪೆ ಎಂಚ ಪಂಡ ಯಾನ್ ವೆನ್ ಐ ವಾಸ್ ಸ್ಮಾಲ್ ಐ ಹ್ಯಾಡ್ ಅ ಲಾಟ್ ಆಫ್ ಇಶ್ಯೂಸ್ ಅವ ಎಂಕ್ ಏರ್ಲ ಇತ್ತಿಜೇರ್ ಪನ್ಪಿನಕುಲ್ಲ ಏರ್ಲ ಇತ್ತಿಜೇರ್ ಕೇನುನಕುಲ್ಲ ಏರ್ಲ ಇತ್ತಿಜೇರ್ ಬಟ್ ಇಂಕ್ ಶಾಲೆಗೆ ಪೋರ ಇಷ್ಟ ಇತ್ತಿಜ್ ಬಟ್ ಇಂಕ್ ಆ್ಯಕ್ಚುಲ್ ಪ್ರಾಬ್ಲಮ್ ಅಪ್ಪಗ ಫಿಗರ್ ಔಟ್ ಮನ್ಪರೆ ಆಯ್ಜಿ ಬಿಕಾಸ್ ಐ ವಾಸ್ ಟೂ ಸ್ಮಾಲ್ ಬೊಕ್ಕ ಇಂಕ ಅವಂದಿತ್ತು ಇಂಕ್ ದಾಯ ಶಾಲೆಗೆ ಪೋರ ಇಷ್ಟ ಆಯ್ಜಿ ಮಸ್ತ್ ಆಬ್ಸೆಂಟಿಸಮ್ ಐ ವಾಸ್ ಮೇಂಟೈನಿಂಗ್ ವೆರಿ ಬ್ಯಾಡ್ ಅಟೆಂಡೆನ್ಸ್ ರೆಕಾರ್ಡ್ ವೆನ್ ಟಿಲ್ 5th ಸ್ಟ್ಯಾಂಡರ್ಡ್ ಅವ ಆ್ಯಂಡ್ ದಾಯ ಪಂಡ ಐ ಫೆಲ್ಟ್ ಲೈಕ್ ಐ ವಾಸ್ ನಾಟ್ ಓಕೆ ಗೋಯಿಂಗ್ ಟು ಸ್ಕೂಲ್ ಬಿಕಾಸ್ ಮಾತ ಟೀಸ್ ಮಂತೊಂದಿತ್ತೇರು ಮಾತ ಪಾಡೊಂದಿತ್ತೇರು ಆ್ಯಂಡ್ ಇಂಕ್ ಐ ಫೆಲ್ಟ್ ದ ಸ್ಕೂಲ್ ಎನ್ವೈರ್ಮೆಂಟ್ ವಾಸ್ ನಾಟ್ ಗುಡ್ ಓಕೆ ಐ ಕುಡಂಟ್ ಗ್ರೋ ಪಂದ ಅಂಡ್ ಇಂಕ್ ಅಪ್ಪಗ ವೆನ್ ಐ ವಾಸ್ ಇನ್ 5th ಸ್ಟ್ಯಾಂಡರ್ಡ್ 4th ಸ್ಟ್ಯಾಂಡರ್ಡ್ ಆ್ಯಂಡ್ ಆಲ್ ಅಂಚ ಏಪಲ ಟಾರ್ಗೆಟ್ ಮಂತೊಂದಿತ್ತು ನಾ ಜೋಕ್ಲೆಗ್ಲ ದೇ ವುಡ್ ನಾಟ್ ಫೀಲ್ ಲೈಕ್ ಗೋಯಿಂಗ್ ಔಟ್ ಸಮ್ವೇರ್ ಆರ್ ಟಾಕಿಂಗ್ ಟು ಪೀಪಲ್ ಆರ್ ಅಂಡರ್ಸ್ಟ್ಯಾಂಡಿಂಗ್ ಎನಿವನ್ ಅಂಚ ಉಪ್ನಾಗ ಐ ಯೂಸ್ ಟು ನೆವರ್ ಲಿಸನ್ ಟು ಮೈ ಪೇರೆಂಟ್ಸ್ ಇಂಕ್ ಫ್ಲಾಟ್ ಇತ್ತೆ ಅನ್ನ ಏಪಲ ಫ್ಲಾಟ್ದ ಫ್ರೆಂಡ್ಸ್ ನೋಟಿಗೆ ಗೊಬ್ಬದು ಗಮ್ಮತ್ ಮಂತೊಂದಿತ್ತೆ ಅಟ್ ದ ಸೇಮ್ ಟೈಮ್ ಐ ಡಿಂಟ್ ಹ್ಯಾವ್ ದಟ್ ಹ್ಯಾಪಿನೆಸ್ ಅರೌಂಡ್ ಮೀ ಅವ ಸೊ ಬಿಕಾಸ್ ಆಫ್ ದ್ಯಾಟ್ ಇಟ್ ಎಫೆಕ್ಟೆಡ್ ಮೈ ಸ್ಟಡೀಸ್ ಅಲಾಟ್ ಮಸ್ತ್ ಎಫೆಕ್ಟ್ ಆನ್ ಹಿಂಗೆ ಸ್ಟಡೀಸ್ ಇಂಕೆ ಬೇಜಾರ ಒಂದಿತ್ತು ನಾನು ದಾದ ಮಂತೊಂದುಲ್ಲೆ ಒಂಜಿ ಲೈಫ್ ಇಜ್ಜಾಂದಿಲಕ ಇತ್ತೆ ಅನ್ ಅಡೆ ಮುಟ್ಟ 5th ಮುಟ್ಟ ಫ್ರೆಂಡ್ಸ್ ಇತ್ತೇರು ಕ್ಲಾಸ್ಮೇಟ್ಸ್ ಇತ್ತೇರು ಮಸ್ತ್ ಜನ ಇತ್ತೇರು ಬಟ್ ಏಡಲ ಪಾತೆರ ಒಂದಿತ್ತಿಜಿ ಏಡಲ ಆತ್ ಮಿಂಗ್ಲ ಒಂದಿತ್ತು ಇತ್ತಿಜಿ ಐ ಹ್ಯಾಡ್ ಲೈಕ್ ಜಸ್ಟ್ 5-6 ಫ್ರೆಂಡ್ಸ್ ಆತೆ ಸ್ಕೂಲ್ ಡುಪ್ನಾಗ ಟಿಲ್ ಮೈ 5th ಸ್ಟ್ಯಾಂಡರ್ಡ್ ಆ್ಯಂಡ್ ಬೊಕ್ಕದಾದ ಅನ್ಪಂಡ 6th ದ ಎನ್ವೈರ್ಮೆಂಟ್ ಕಂಪ್ಲೀಟ್ಲಿ ಚೇಂಜ್ಡ್ ಆ್ಯಂಡ್ ಮಸ್ತ್ ಫ್ರೆಂಡ್ಸ್ ತಿಕ್ಕೇರು ಮಸ್ತ್ ಪಾತ್ರೆ ಕಲಿತೆ ನಾವು ವಾಯ್ ಬೊಕ್ಕ ಪಾತ್ರೆ ಸುರುಮ ಅಂತೆ ದಯಪಂಡ ದ ಎನ್ವೈರ್ಮೆಂಟ್ ಟಿಲ್ 5th ವಾಸ್ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಆ್ಯಂಡ್ 6th ಇಟ್ ವಾಸ್ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಅವ ಆ್ಯಂಡ್ ಯಾನ್ ಇಲ್ಲ ಚೇಂಜ್ ಮಂತೆ ಐ ವಾಸ್ ವೆರಿ ಪೂವರ್ ಇನ್ ಸ್ಟಡೀಸ್ ಟಿಲ್ 5th ಸ್ಟ್ಯಾಂಡರ್ಡ್ ಯಾನ್ ಸರಿ ಕಲ್ತೊಂದು ಎತ್ತಿಜಿ ಮೇ ಬಿ ಆ್ಯಂಡ್ ದೆನ್ ಆಫ್ಟರ್ ಡೂಯಿಂಗ್ ದಿಸ್ ಕೋರ್ಸ್ ಐ ಸ್ಲೋಲಿ ರಿಯಲೈಸ್ ದಟ್ ಐ ಹ್ಯಾಡ್ ಡಿಸ್ಲೆಕ್ಸಿಯಾ
that is something called as learning disability. Itte the joke line must common aatan. So then I figured out while doing this course I had this problem when I was small, but then that didn't affect me a lot because I slowly started improving when I was in 6th standard. 6th I mit batte. Somehow I came up and I could deal with myself pandandu. But then when the environment is not right, you don't feel like growing. Itte the joke leg must absenteeism undu school idla college idla daipanda akleg something is going wrong with them ata. Somewhere something is going wrong, that is why they don't like coming to school. It might be getting ragged by the students, their classmates, or like simply getting pointed in the class or getting insulted. So these are the common problems kids are facing right now, and they don't wish to come to school because of that. Avonji vishya nanonji panda mast janakku undu taletundu ite an counseling bini ponda people will start judging me indu ijji anchat. See yan eat as a counselor yan panpe yanla potte because it's not that only like I am doing something good for the society. I know that is why I took up this course. Daipanda I know what I've gone through in my childhood, so I didn't wanted people to go through that, the kids to go through that. So that is why that motivated me to take up psychology and do counseling and help people. That is why I am here today because I have realized it's like past 11 years I'm studying psychology. It's my 11th 12th year of this psychology experience. So ancha anaga dadapun panda in these 11 years undata every single from first PU till my masters, every single day I have like understood myself better. I have understood all my problems and what is the main reason for that problem I have figured out. So ancha upunaga I know why I am here today. So I wanted to get a change in every child's life. So that is why I took up this course, Ava. And today, even a small instance happen in school, like I help a child and they come and tell me thank you. That makes my day. So you're creating impact basically. Yeah, that is the main intention of not only me, every single counselor. So counseling akul dayam anpunu, it is a social service what every counselor do in the society. So I think everyone should understand that every single person has a problem and they have to vent it out. Appaga matra it will help. And ite kelaver barpirave counseling paatirdu orane onji session battadu enna problem solve anyan poppe. Problems will not get solved until you work on it. So onji session it is solve apunane ijji va problem avat ete elya problem andala avat, at least you need to talk it out for 2-3 hours or like 2-3 sessions, and then slowly one by one the problem gets solved. Like example nama ite counseling mantondulata first session only is a rapport building session where we understand the client and slowly the second session we go up to what is the problem, and then the third session we start like solution. Slowly understanding and working on different kinds of therapies. And first onji trust build manpunu nikal client enchollare onji bond mantade ajana onji share manpula kavad because we don't open up to everybody ati terana battade endake nikda the problem avunu intle pandre manasi aa comfort space here create manpodu aidu bakka akalna problem akal share mannaga nikala aita route gu podu adeddu avende podate avu ate counseling aidu bakka mere school da story bannaga eng nenapandi ಸ್ಕೂಲಲ್ಲಿ ಒಂದು ಕೌನ್ಸಿಲರ್ ಇತ್ತೇರು ಅಪ್ಪಾಗ ಇಂಗ್ಲೇ ದಾದ ಒಂದಿತ್ತು ಅನ್ಕೊಂಡೆ ಎಂಕಲ್ನ ಓಕೆ ಯಂಗ್ ಬಾಯ್ಸ್ ಒಂಜಿ 8th ಸ್ಟ್ಯಾಂಡರ್ಡ್ ಪೂರ ಹಿಟ್ ಅನ್ನಾಗ ದಟ್ ಈಸ್ ಪ್ಯೂಬರ್ಟಿ ಹಿಟ್ಟಿಂಗ್ 12-13 ಅಪ್ಪಾಗ ಎಂಕ್ಲೆ ಗೊತ್ತಾವಿನ ಒಂದು ಪೊಣ್ಣು ಯಾನ ಆಣ್ ಅಪ್ಪ ಫಿಗರ್ ಓ ಯಾನು ಎಂಕ್ ಇಷ್ಟ ಒಂದುಲ್ಲೇರು ಈ ಪೊಣ್ಣು ಅಂಚ ಗೊತ್ತಾಪಿ ಅಪ್ಪಾಗ ಎಂಕಲ್ ಫುಲ್ ಹಾರ್ಮೋನ್ಸ್ ಅಂತೂ ಮಿತ್ತು ತಿರ್ತಾ ಒಂದು ಉಪ್ಪುನು ಮೆಂಟಲಿ ದಾಲೆಜ್ಜಿ ಅವೇ ಒಂಜಿ ಲವ್ ಬಂಡ ಅಂಚ ಬರೋ ಉಪ್ಪುನು ಮಸ್ತ್ ಇಶ್ಯೂಸ್ ಎಂಕಲ್ನ ಕೌನ್ಸಿಲಿಂಗ್ ಪೋಂದಿತ್ತಿನ ಅಂಚಿನಕಲ್ ಅಂಕಲ್ ಕೌನ್ಸಿಲಿಂಗ್ ಕೊನೋಡು ಸಮ್ವೇರ್ ಹೆಂಗೆ ಗೊತ್ತು ಜವ್ ನೆಗೆಟಿವ್ ಆಂಡ್ ಎಂಕ್ಲೇಗ್ಲ ಅಪ್ಪಾಗ ಪಂಡ ಎಂಕ್ಲೇಗ್ ಓ ಇಂಚಿನ ಆಕಲ್ ಯಾನು ಪಂಡ ಕಾಲಿ ಕಲ್ಪೋಡು ಅಪ್ಪಣ್ಣ ಏನು ಕೌನ್ಸಿಲಿಂಗ್ಗೆ ನನ್ಕೊಂಡು ಒಪ್ಪಜೇರು ಇಂದಾಂಡು ದಯಪಂಡ ಖಾಲಿ ಅಂಚಿನ ಇಟ್ಟಿತ್ತಿನಕಲು ಲವ್ತ ವಿಷಯಡ್ ಇಂದ ಪೋಕ್ರಿ ಮಂತದ್ದು ಎಂಕಲ್ನ ಇಟ್ಟು ಪೂರ ಮಲ ಮಲ್ಲ ಸೀನ್ಸ್ ಇತ್ತು ಸ್ಕೂಲಡು ಎಂಚಿನ ಪಂಡ ಅವು
ಎಲ್ಲಿಯ ಮಟ್ಟದ ಒಂಜಿ ಕ್ರೈಮ್ ಟೈಪ್ಸ್ ಪಂಡ ಇತ್ತೆ ಒಂಜಿ ಪೊಲೀಸಿಗೆ ಕಂಪ್ಲೇಂಟ್ ಕೊಂಡು ಫೈನ್ ಪಾಡುವೆರು ಅಂಚಿನ ಪೂರ ಬೇಲೆ ಮಲ್ತೊಂದಿತ್ತು ನಮ್ಮ ಸ್ಕೂಲ್ಡ್. ಸೊ ಅಕ್ಲೇನ್ ಪೂರ ಕೌನ್ಸಿಲಿಂಗ್ ಕೊನೋಯ್ತು. ಸೊ ಎಂಕ್ಲೆಗ್ ಅವು ಆಲ್ರೆಡಿ ಒಂಜಿ ನೆಗೆಟಿವ್ ಒಂದು ಇತ್ತೆ ಎಂಕ್ ದಾರ್ನ ಶೇರ್ ಮನ್ಪೇರುಂಡು ಏರ್ಲ ಇಜ್ಜೇರಿ ಅನ್ ಕೌನ್ಸಿಲಿಂಗ್ ಪೋಂಡಲ್ಲ ಅವು ಕೌನ್ಸಿಲಿಂಗ್ ಐತೆ. ಇಟ್ಸ್ ನಾಟ್ ನೆಗೆಟಿವ್. ಎಂಕ್ ಒಂಜಿ ಏರ ಪನ್ಪಿನ ಆನ್ ಪನ್ಪಿನ ಕೇಂದ್ರ ಒಂಜಿ ಜನ ಬೋರ್ಡು ಒಂದು. ಸೊ ಕೌನ್ಸಿಲಿಂಗ್ ಪೋಂದಿತ್ತ ಅಂಜಿನ ಮಸ್ತ್ ಇಶ್ಯೂಸ್ ಎಂಕಲ್ ಎಲ್ಲಿಯಪ್ಪ ನಾವು ಮಸ್ತ್ ಫೇಸ್ ಮಾಡ್ಬೋ ಪೇರೆಂಟ್ಸ್ಗಳ ಗೊತ್ತಾಪುಜಿ. ಫಾರ್ ಇನ್ಸ್ಟೆನ್ಸ್ ಒಂಜಿ ಎಲ್ಲಿಯ ವಿಷಯ ಬಂಡ ಎಂಕಲ್ ಓವರ್ ವೆಯ್ಟ್ ಉಪ್ಪುನ ಒಂಜಿ ಏತ್ ಮಲ್ಲ ಇಶ್ಯೂ ಅವು ಗೊತ್ತಿಜ್ಜಿ ನಿಗ್ಲೆಗೆ ಮಸ್ತ್ ಜನಗಳಿಗೆ ಗೊತ್ತು ಪಂಡು ಏತ್ ಮಲ್ಲ ಇಶ್ಯೂ ಈ ಎಣ್ಣಲ್ಲಿ ಒಂಜಿ ಇತ್ತೆ ಅಟ್ಲೀಸ್ಟ್ ಏನಾನು ಅವ್ರಿಗೆ ಬೊಡ್ಡಲ್ಲಿ ಎತ್ತನೆ ಐ ಕ್ಯಾನ್ ಚಕ್ ಇಟ್ ಜೋಕಡ್ ಕೊನೋಲಿ ದೆತೋನೋಲಿ. ಈ 12-13 ಜಸ್ಟ್ ಎಂಕ್ಲೆ ಗೊತ್ತಾಯಿನಿ ಮಾರೆ ಇತ್ತೆ ಪೊಂಜಿ ಪೊಣ್ಣನ ಇಂಪ್ರೆಸ್ ಮನ್ಪೋಡು ಇಜ್ಜ ಮನ್ಪೋಡು ಅಂಚ ಮನ್ಪೋಡು ಎಡ್ಡೆ ಬಾಡಿ ತೋಜಾವಡು ಎಂಕ್ಲ ಪಗ ರಸ್ಲರ್ಸ್ನ ಫೋಟೋಸ್ ತುಯ್ಯ ಬಾಡಿ ಬಿಲ್ಡರ್ಸ್ನ ಫೋಟೋಸ್ ತುಯ್ಯ ಪಕ್ಕ ಕೆಲವೇರು ಎಡ್ಡೆ ಅಂಗಿ ಟೈಟ್ ಫಿಟ್ಟಿಂಗ್ ಅಂಗಿ ಪಾಡೋದು ಬರ್ಪೇರು ಎಂಕ್ಲೆಗೆ ಆಯ್ಜಿ ಪಾಡ್ರೆ ಟೈಟ್ ಫಿಟ್ಟಿಂಗ್ ಅಂಗಿ ಎಂಕ್ಲೆಗೆ ಆತು ಮಾಸ ಎತ್ತನು ಜನಕ್ಕಲ್ ಪೂರ ಮಕ್ಕರತೆ ಮಲ್ತೊಂದಿತ್ತೀನಿ ಇನ್ಕ್ಲೂಡಿಂಗ್ ದ ಟೀಚರ್ಸ್. ಅಕ್ಲೆಗ್ಲ ಗೊತ್ತಿಜ್ಜಿ ಅಕಲ್ನ ಮಕ್ಕರೆ ಒಂಜಿ ಬಾಡಿ ಶೇಮಿಂಗ್ ಜೋಕ್ ಕ್ರ್ಯಾಕ್ ಮಲ್ತೇರೆ ಎಂಕಲ್ನ ಮಿತ್ತು ಇಡೀ ಕ್ಲಾಸ್ ತೆಲ್ತಂಡು. ಅವು ಓನ್ಲಿ ಲೀಡ್ಸ್ ಟು ಒಂದು ಐತೆ ಕೌನ್ಸಿಲಿಂಗ್ ಬರ್ಪಿನ ಬಕ್ಕಕ್ಲ ಮಂಡೆ ಹಾಳಾದು ಆಬ್ಸೆಂಟ್ ಆಪಿನ ಅಕ್ಲ ಕ್ಲಾಸ್ ಹಿಡ್ದು ದಾಯೆ ಅಕ್ಲೆಗ್ ಅಕ್ಲಿನ ಒಂಜಿ ಕಂಫರ್ಟ್ ಇಜ್ಜಿ ಅಕ್ಲೆಗ್ ಇಡೀ ಜನಕ್ಕಲ್ ಮಕ್ಕರ್ ಮನ್ಪೇರು. ಯೂಶ್ವಲಿ ಎನ್ನ ಪ್ರಕಾರ ಆಪಿನ ಇಟ್ ಈಸ್ ಈ ಹೈಟ್ಗೆ ವೆಯ್ಟ್ಗೆ ನಮ್ಮ ಎಂಚ ತೋಜುವ ಕೆಲವೇರು ಸ್ಟ್ಯಾಮರ್ ಮನ್ಪೇರು ಐಕ್ ಮಕ್ಕರ್ ಕೆಲವೇರು ಅಮ್ಮೇರ್ನ ಬುದಾರ್ಲೆ ಪುನಃ ವಾಸ್ ದ ಥಿಂಗ್. ಅವು ಒಂಚೂರು ಸಮಯ ಎಂಕವು ಇಟ್ ಟುಕ್ ಮೀ ಸಮ್ ಟೈಮ್ ಟು ದೆತೊಂಡ್ರೆ ಇಂಕ ಅವು ಪುರ ಜಾನ್ ತಪ್ಪ ಹೊಂದಿತ್ತೆ ಎನ್ನ ಅಮ್ಮೆರ್ನ ಪುದ ರೋಲು ಆ ಕ್ಯಾಲೆಂಡರ್ ತೋಜಾರೆ ಬಲ್ಲಿ ಇಂಕ ಲುಲೈ ಬರೋದಿ ಹೊಂದಿತ್ತ ಅಂಜಿನ ಬರೋ ಮಲ್ದ ಆಂಡ್ ಅವು ಆ ಏಜ್ಡ್ ಓಕೆ ಅವು ಪಾಸ್ ಆಂಡ್. ಬಟ್ ಎನ್ನ ಇತ್ತೆ ಕ್ವಶನ್ಲ ಅಡೇ ಹೋಗಿನಿ ಇತ್ತೆ ಈರ್ ಮಸ್ತ್ ಎಲ್ಲೇ ಜೋಕುಲ್ನ ಪಂಡರ್ 3rd 4th 5th ಆಂಡ್ ಈರ್ ಯು ಡೀಲ್ ವಿತ್ ಟಿಲ್ 10th ಸ್ಟ್ಯಾಂಡರ್ಡ್ ದಾಕಲ್ನ ಮುಟ್ಟ ಇರ್ ಡೀಲ್ ಮನ್ಪುವರು ಇತ್ತೆ ಒಂಜಿ ಅಕ್ಲೆ 8th ಸ್ಟ್ಯಾಂಡರ್ಡ್ ಎತ್ತನಾಗ ಒಂಜಿ ಪ್ಯೂಬರ್ಟಿ ಹಿಟ್ ಅನ್ನಾಗ ಅಕ್ಲ ಪ್ರಾಬ್ಲಮ್ಸ್ ಆರ್ ವೆರಿ ಡಿಫ್ರೆಂಟ್. ಇತ್ತೆ ಯಾನ್ ಉಂದುದಾಯಕ ಇನ್ನು ಬಣ್ಣ ಎನ್ನ ಆಡಿಯನ್ಸ್ ಇಡ್ಲ ಮಸ್ತ್ 10th 8th 16 ಇಯರ್ ನಾನು ಇತ್ತೆ ರೀಸೆಂಟ್ಲಿ ನಾನು ಇತ್ತೇನೆ ಪಾಡ್ಕಾಸ್ಟ್ ತುಂಬ ಇಯರ್ ನಾನು ಫಾಲೋ ಮಾಡ್ತೇನೆ 16 year old. ಸೊ ಎನ್ನ ಆಡಿಯನ್ಸ್ ಅಂಚಿನಕಲು ಸೊ ಒಂಜಿ 16 year old 13 year old ದಕಲ್ ಜಸ್ಟ್ ಒಂಜಿ ಪ್ಯೂಬರ್ಟಿ ಹಿಟ್ ಅನ್ನೋ ಅಕಲ್ನ ಪ್ರಾಬ್ಲಮ್ಸ್ ಬೇತೇನೆ ಉಪ್ಪುಂಡು ಇರೆಗ್ ಅಂಚಿನದಲ್ಲ ಬೈದಂಡ ಅಂಚಿನ ಒಂಜಿ ಸ್ಟೋರೀಸ್ ಪೂರ ಈರ್ನಾಡೆ ಬರ್ಪಿನ ಅಂಚಿನ ಮಸ್ತ್ ಬೈದಂಡು ಐಟ್ ಓಂಡ ಶೇರ್ ಮನ್ಪುಲೆ ವಿಚ್ ಜನಕ್ಲೆಗ್ ಒಂಜಿ ಪೇರೆಂಟ್ಸ್ಗ್ಲ ಗೊತ್ತಾವಡು ಸ್ಟೂಡೆಂಟ್ಸ್ಗ್ಲ ಒಂಜಿ ಏರಣ ತೋನಿತ್ತನ ಜನರಲ್ ಪ್ರಾಬ್ಲಮ್. General problem is love story. Akligitte away that is the main thing. And one more thing is mobile jasti addict avonduller Jokulu. So they're not able to get out of it. Mast time aite popun so texting, falling in love and akliga gottis it's just an attraction for them. Everything is a fairy tale now. So ಇದು ಪ್ರಾಯ ನಾನಲ್ಲ ಇಂಕ್ ಡಿಫರೆನ್ಸ್ ಗೊತ್ತಾಪ್ಜಿ ಲವ್ ಲ ಇನ್ಫ್ಯಾಕ್ಚುಯೇಷನ್ ದ ಬಟ್ ಕಂಟಿನ್ಯೂ. So away ಈ ಪಂಡಾತ namak when we were young we were not that exposed to things but now kids are exposed to every single thing maata gottupun panda social media through and even elders in the house itte annanakulu akkanakulu erandala ittinda akul paatirundu pair they will be discussing about some guy or the girls will be discussing about guys and guys will be discussing about girls. So anchanaga akul aven tudula kend kalpveru okay example yanonji panpe mata ite jokulu bad words is very common right now ava and they use BBC is very like very very common and they tell bad word attitte it's mainstream friendship exactly. word And then avu inkling but then for kids yeah it is and the parents they are not okay with kids using that ata so yan like must jana complain manter it is all because of Garuda Gamana it is all because of Kantara okay, but enna question because of movie enna question nikle gottu now maata undu dagle tom potin joklen movie theaters you know it is all about that because daig encourage manpuno and most of the time dada apun panda parents illad stressed uppir garvad uppir they tend to use all those words I think that should be avoided that should be avoided and one more thing is when the kids are growing must hormonal imbalance apun jokulna undet and itte must very young kids are also attaining maturity like
I have a student who is in 3rd standard attained maturity ava. So ancha mata anaga there will be a lot of difference seen in their body. 3rd standard balig she attained maturity ava. So it was very difficult for us to deal with her initially. That panda I'll suddenly one jelliya balig, if there is a change, she didn't know how to behave in the class. All must different ittalava. And suddenly, once she attained maturity, her behavior completely changed. But as a parent, for the mother, it was very difficult to accept that the child has attained maturity in 3rd standard. How will she deal with the society? That panda, she was very immature. Appaga Jokul must immature upverata. So must bangan counseling batteru, and I had to explain every single thing to the child so that the child understands. Though they will not understand at that particular time, but at least the basic things should be told to the child. So, and then even their thinking style, the thinking pattern changes appaga. And the way of behaving appaga dumbo. Before that all anul mit boordu paatherondittal, and otrasi anul notigittudu in the school surrounding all anchettal, and now distance maintain manpal, like Okay. like automatically when there is hormonal changes in your body, things automatically change ava. And now today's generation, kids, their hormonal imbalances is happening in a very early stage. Because of this, there's a lot of changes in their behavior, in the way of dealing with things, in the even anger issues must like ADHD must Jokul. Okay, and I think all that should be focused in schools in the initial stage itself. Like itte Lions Zakulu, they have come up with Lions Quest Pandava. That is for the 6th, 7th, 8th, 6th onwards they start that program. Dada Panda Akleg, that is a skill for adolescents program ava. And in that particular program, every single thing is explained, like about hormones, about how physical changes are happen, social changes are happen in a body. Once you are physically built, like once you are matured, how hormonal changes make a very big difference in your life. Math explain manpa. And it is not only that, even about how to deal with people, how to make yourself an independent person. All that is there. I think that is very important at this particular stage of life. Akle gottavode incha nama onji aan paatiru janda ijana onji ponnu paatiru janda akul depression popper. Okay, they think that something is wrong with them. First, we have to build in self-confidence within the kids. That is very, very important. So once the self-confidence is built, once the kids tend to see themselves in a different way, once they feel that they are independent, I think they can face anything in life. That's what ಆ ಏಜ್ಡ್ ಇತ್ತೆ ಮೇರ್ ಬಂಡಿ ರಿಟೈನ್ ಮೆಚುರಿಟಿ ಆರ್ ಎರೆಗ್ ಪೂರ ಅರ್ಥ ಯಾರು ಪೀರಿಯಡ್ಸ್ ಬಗ್ಗೆ ಪನೊಂದಿತ್ತೀನಿ ಯಾನ್ ಆ ಟಾಪಿಕ್ಗೆ ಯಾನ್ ಬರ್ಪೆ ದಯಪಂಡ ಆ ಏಜ್ಡ್ ಉಂಡತೆ ಎಂಕ್ಲೆಗ್ಲ ಸ್ಕೂಲ್ಡ್ ನಾಲೆಜ್ ಐತ ವಿಷಯ ಪಾತೆರೊಂದು ಜಂಡು ಇತ್ತೆ ಹೆಂಗೆ ಗೊತ್ತಿಜಿ ಸ್ಕೂಲ್ಡ್ ಎಂಚ ಉಂಡು ಒಂದು ಸೀರಿಯಸ್ಲಿ ಹೆಂಗೆ ಗೊತ್ತಿಜಿ ಆಂಡ್ ಅಪಗ ದಾಲೆಜ್ ಜಾಂಡು ಎಂಕ್ಲೆಗ್ ಪಂಡ ಕಳ್ಳು ಇರ್ಲಕ್ಕ ಒಂದು ಹ್ಯೂಮನ್ ಟೆಂಡೆನ್ಸಿ ಅವು ಎಂಕಲ್ನ ಟೀಚರ್ಸ್ ಪೂರ ದಾಯ ಅರ್ಥ ಆಪುಜಿ ಎಂಕ್ ಗೊತ್ತುಜಿ ಮಾರೆ ಈ ಎಣ್ಣಲ್ಲಿ ಒಂಜಿ ಕೋ ಎಜುಕೇಶನ್ ಕಲ್ತೊಂದುಲ್ಲ ಆಣುಲ್ ಪೊಣ್ಣುಲ್ ಒಟ್ಟಿಗಲ್ಲಿರು ಪೊಣ್ಣುಲ್ನ ಒಂಜಿ ಪೂರ ಪೊಣ್ಣುಲೇನ ಒಂಜಿ ರೂಮ್ಗೆ ತೊಂಪೋದು ಹಾಕ್ಲಿಕ್ಕೆ ಸ್ಪೆಷಲ್ ಸೆಷನ್ಗೆ ಅಪ್ಪಣ ಆಣುಲ್ ಕುಲ್ಲೊಂದು ಎನ್ನು ಜನ ಹೊರಾಂಡಲ ಎನ್ನು ಜನ ಒಂದು ದಾದಾಪಿ ನಿಂದು ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಆಪುಜ ಆ ಕ್ಯೂರಿಯಾಸಿಟಿ ಓಡೆ ಮುಟ್ಟ ಪೋಪುಂಡು ಆ ಆಣ್ಬೋದ ವಾಟ್ ಹೌದಾದ ಸೆಷನ್ ಅಂದು ಆಗ್ಲೇ ಆ ಸೆಷನ್ ಬಂದುಪ್ಪೇರು ಆಣುಲ್ಡ ಪನೊಚ್ಚಿ ದಾದಾಪಿ ನೀಡೆ ನಾನುಳ್ಳ ಪನೊಚ್ಚಿ ಆಣತೆ ಆಯವರಿ ಆಣ್ ಅಡೆಕುಲ್ಲೊಂದು ಕ್ಯೂರಿಯಾಸಿಟಿ ಆ ಓಡೆ ಮುಟ್ಟ ಆಯನ್ಲೆ ತಂಪು ಎಂಗಲ್ನ ಹ್ಯೂಮನ್ ಬಿಹೇವಿಯರ್ ಎಂಚದು ಎಂಕ್ಲೆಗೆ ಒಂಜಿ ಕ್ಯೂರಿಯಾಸಿಟಿ ಹೋಯ್ತ ವಿಷಯ ಇತ್ತಂಡ ಅವು ಓಡೆ ಮುಟ್ಟಲ್ಲ ಎಂಗ್ಲೆಲ್ಲ ತಂಪುಂಡು ಅವೇ ಬಿಲ್ಡ್ ಆಪಿನಿ 9th 10th ಬಂದಾಗ ರೀಪ್ರೊಡಕ್ಷನ್ ಚಾಪ್ಟರ್ ಸ್ಕಿಪ್ ದಾಲ ಇಜ್ಜಿ ಅವು ಟಾಪಿಕ್ ಇಜ್ಜಿ ಪ್ಲಾಂಟ್ಸ್ ಮುಟ್ಟ ಕನಾಯರು ಮುಗಿತೇರು ಇತ್ತೆಂಗೆ ಗೊತ್ತಿಜ್ಜಿ ಆಂಡ ಒಂದು ಯಾನ್ ಬಕ್ಕ ಬಯಾಲಜಿ ಕಲ್ತಿನೈಟ್ ಐ ಬಿಕೇಮ್ ಅ ಲಿಲ್ ಮೋರ್ ಸ್ಟೇಬಲ್ ಪಂಡ ಹೆಂಗೆ ಅವೇನೆ ಫೀಡ್ ಮಲ್ತೊ ಒಂದಿತ್ತೇರು
ಬಯಾಲಜಿ ಒಂದು ಯಾನು ಹೆಂಗೆ ಗೊತ್ತುಂಡು ಯಾನು ಸೆಕೆಂಡ್ ಪಿ ಯು ಸಿ ಕ್ಲಾಸ್ ರೂಮ್ ಕುಲ್ನಾಗ ಏತ್ ಎಕ್ಸೈಟೆಡ್ ಇತ್ತೆ ಅಂತ ಹ್ಯೂಮನ್ ರೀಪ್ರೊಡಕ್ಷನ್ ಹೆಚ್ಚಿನ ಮಾರ ಇತ್ತೆ ಎಕ್ಸೈಟ್ಮೆಂಟ್ ಯಂಗ್ ಬಾಯ್ಸ್ನ ಎಕ್ಸೈಟ್ಮೆಂಟ್ ಆ್ಯಂಡ್ ಆ ಚಾಪ್ಟರ್ ಸ್ಟಾರ್ಟ್ ಆಯ್ಬಕ್ಕ ಅವು ಏಪ ಮುಗಿದಿಜಿಂದ ಆತನು ಪಂಡ ಆತ್ ಇನ್ಫಾರ್ಮೇಷನ್ ಯಾನು ನೆತ್ತತ್ರು ಎನ್ನ ರಿಕ್ವೆಸ್ಟ್ ಅವು ಸ್ಕೂಲ್ಸ್ ಎರಾಣ ಅದು ಒಂದಿತ್ತಂಡ ಪ್ಲೀಸ್ ಕಲ್ಪಾಲೆ ಅಟ್ಲೀಸ್ಟ್ ದಿಸ್ ಏಜ್ ನಿಗ್ಲೆ ಆಪುಣ ಆ ಜೋಕುಲು ಮಸ್ತ್ ಎಲ್ಯ ಆಕ್ಲೆ ಕಲ್ಪವನ ಪೊಡ್ಚಿ ಆಕ್ಲೆ ಒಂದು ಗೊತ್ತುಪ್ಪ ಅಂದು ನೋ 10 year old ಅಕ್ಲೆಗ್ಲ ಮಾತ ಗೊತ್ತುಂಟು ಎಫ್ ವರ್ಡ್ ಅಕ್ಲೆ ಕಲ್ಪು ನೆಟ್ 6-7 ಎಫ್ ವರ್ಡ್ ಬತ್ತದಾಂಡು ಅಪ್ಪಗ ಎಫ್ ವರ್ಡ್ ಕಲ್ತಿನಕಲ್ ಒಂಜಿ ಬೇತೆ ವಿಷಯ ಕಲ್ಪಂದ ಕುಲ್ಲೇರ ಒಂಜಿ ಫೋನ್ ಕೊರ್ಪ ನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತುಂಡು ಒಂಜಿ 3 year old ಫೋನ್ ಹಿಡ್ಕೊಂಡು ಒಂದು ಯೂಟ್ಯೂಬ್ ತೂಪೇರು ಅದಾಂಡೆ 3 year old 4 year old ಅಕ್ಕಲು ಒಂಜಿ 8 year old ಅನ್ನಗ ಅಕ್ಕಲು ಒಂಜಿ ಯೂಟ್ಯೂಬ್ ಬಿಡ್ದು ಬೇತೆ ಸೈಟ್ಗೆ ಪೋಯಾರ ಅಂದ ಉದಾಯ ಹೆಂಗೆ ಗೊತ್ತಿಜ್ಜಿ ಇತ್ತೆಲ್ಲ ಕಲ್ಪ ಹೋಜರ್ ಸ್ಕೂಲ್ಡು ಕಲ್ಪಲ್ಲಿ ಇಜಿನ ಎಂಗ್ಲೆಂಡ್ ಲೆಪ್ಪಲಿ ಯಾನ್ ಬರ್ಪೆ ಕಲ್ಪಾರೆ ಎಂಕ ಒಂಜಿ ಇನ್ಸ್ಟೆನ್ಸ್ ರಪ್ಪ ನೆನಪಾಂಡು ಒಂದು ನಂಜಿ ಶೇರ್ ಮನ್ಪುಗಂದಾಂಡು ಒಂಜಿ ಸ್ಟೋರಿ ಮೇರ್ಲೆ ಯಾನ್ಲ ಒಟ್ಟಿಗೆ ಡ್ಯಾನ್ಸ್ ಮನ್ಪುನು ಫಿಟ್ನೆಸ್ ಡ್ಯಾನ್ಸ್ ಎಂಕ ಅಡೆದೊಂಜಿ ಸ್ಟೋರಿ ಪನ್ಕಂದಾಂಡು ದಾವೆ ಗೊತ್ತಂಡೆ ಎಂಗ್ಲೆ ನೆತ್ತ ವಿಷಯ ಪಾತೆರೆ ಎಂಕ್ಲೆಗೆ ಏರ್ಲ ಕೇನ್ ನಕಲ್ ಇಚ್ಚೇರು ಎಂಕಲ್ ಪಾತೆರ್ ನಾಯ್ಕ್ ಸೊ ಅಡೆದೊಂಜಿ ಎಕ್ಸಾಂಪಲ್ ಎಂಕ್ ರಪ್ಪ ನೆನಪಾಂಡ ಐಕೆ ಅವ್ನು ಪನ್ಕ ಅಂದು ಎನ್ನೊಂದುಲ್ಲೆ ಡ್ಯಾನ್ಸ್ ಕ್ಲಾಸ್ ಹೊಡ್ತಿ ಪುಣ್ಣಿತ್ತಲ್ಲಿ ಮೇ ಬಿ ಎನ್ನ ಏಜ್ ಏನಾರ್ದು ಮಲ್ಲಲ್ಲ ಒಪ್ಪಲ್ಲಿ ಗೊತ್ತಿಜ್ಜಿ ಆಲ್ ಹೊರ ಎನ್ನಗಾಯ್ತಲ್ಲ ಎಂಗಲ್ ಡ್ಯಾನ್ಸ್ ಮನ್ಪು ಮಸ್ತ್ ಸ್ಟೂಡೆಂಟ್ಸ್ ಉಪ್ಪೇರು ಒಂಜಿ 30-40 ಸ್ಟೂಡೆಂಟ್ಸ್ ಉಪ್ಪೇರು ಅಲ್ಲಿ ಬತ್ತದೆಂಡ ಒಂಜಿ ದಿನ ಏರ ಪಂತೀನಿ ಪಂಡ ಟ್ರೈನರ್ ಬಂದಿನ ಗೊತ್ತಿಜ್ಜಿ ಏರ ಪಂತೀನಿ ಇನ್ಫ್ಲೂಯೆನ್ಸರ್ ಯೂಟ್ಯೂಬರ್ ಅಂದ್ ಅಂಚ ಅಲ್ಲಿ ಬರ್ತದೆ ಈ ಕಾಂಟೆಂಟ್ ಪೂರ ಬರೆಪಾನ ಯು ಆರ್ ಎನ್ ಇನ್ಫ್ಲೂಯೆನ್ಸರ್ ಯಾಮಂಡೆ ಅಂದು ಶೋ ಮಿ ಅವರ್ ಅಕೌಂಟ್ ಪೂರ ತೋಜ ಓ ನೈಸ್ ಬಕ ಅಲ್ಲ ಪಂಡಲ್ ಎಂಕ್ಲ ಕಾಂಟೆಂಟ್ ಪೂರ ಯಾನ್ ಬರೆಪೆ ಯಾನ್ ನಮ್ಮ ಕಾಂಟೆಂಟ್ ರೈಟರ್ ಯಾನ್ ಐತ ಜಾಬ್ ಅಣ್ಣ ಎಂಕ್ ಮಸ್ತ್ ಕಾಸ್ ತಿಕ್ಕುಜಿ ಬಕ್ಕ ಹಿಂಗೆ ಮಸ್ತ್ ಬೇಜಾಡ್ಲೊಲ್ಲೆ ಐ ಆಮ್ ಲೈಕ್ ಲಿಟಲ್ ಡಿಪ್ರೆಸ್ಡ್ ಆ್ಯಂಡ್ ಆಲ್ ಬಕ್ಕ ಅಂಚೆ ಪೂರ ಪಂಡಲ್ ಎಂಕ್ ಜಾಬ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜೆ ಎನ್ನ ಸ್ಟೋರಿ ಪಂಡ್ರೆ ಎಂಕ್ ಏರ್ಲ ಇಜ್ಜೇರು ವೆರಿ ಬೇಜಾರ್ಡುಲ್ಲೆ ಬಟ್ ಐ ಫಿಗರ್ ಔಟ್ ಅಂಚ ರಡ್ಡು ಮೂಜಿ ದಿನ ಅಂಚನೆತ್ತು ನಾಲ್ ಬರ್ತದ ಹಾಯ್ ಇದು ಬಂದಿತ್ತೆ ಏತಂದು ಪಾತೆರೋಲಿ ಅತ್ತೆ ಡ್ಯಾನ್ಸ್ ಕ್ಲಾಸ್ ಸೆಷನ್ ಉಪ್ಪುಂಡು ಏತಂದು ಪಾತೆರೋಲಿ ಹಾಯ್ ಹೌ ಆರ್ ಯು ಹೌಸ್ ಯೋರ್ ಡೇ ಆತ್ ಪಾತೆರೋಲಿ ಅಡುವ ಗೊತ್ತು ಇಂಚನೆ ಆಂಡು ದಿಸ್ ವಾಸ್ ಅ ಇಯರ್ ಬ್ಯಾಕ್ ಅದನ್ನು 1 ವರ್ಷ ತುಂಬು ರೀಸೆಂಟ್ಲಿ ಡ್ಯಾನ್ಸ್ ಕ್ಲಾಸ್ ಎಂಕ ಗೊತ್ತಾಯ್ನಿ ದಟ್ ಗರ್ಲ್ ಇಸ್ ನೋ ಮೋರ್ ಆ ಬೊಣ್ಣು ಸೂಸೈಡ್ ಕಮಿಟ್ ಮಲ್ದೀನಿ ಯಾಂಗಂಡೆ ದಾಯೆ ಬಿಕಾಸ್ ಶಿ ವಾಸ್ ಡಿಪ್ರೆಸ್ಡ್ ಹೆಂಗೆ ಗೊತ್ತಿತ್ತು ಆಲ್ ಎಂಡ ಬಂತಲ್ಲ ಯಾನ್ ಡಿಪ್ರೆಸ್ಡ್ ಉಲ್ಲೆ ಎಂಕ್ ಜಾಬ್ ಉಡುಪುರ ದಾಲೆಜ್ಜಿ ಎನ್ನ ಪಾತೆರ್ ನಾಕ್ ಏನ್ ನಕಲು ಏರ್ಲೆಜ್ಜೇರು ಎಂಕ್ ಶಾಕ್ ಎಂಕಲ್ನ ಫೇಸ್ ಸಮೇತ ನೆನಪಿಜ್ಜಿ ಅದಂಡೆ ಯಾನ್ ಆತ್ ಇಂಪಾರ್ಟೆನ್ಸ್ ಕೊಡ್ತಿಜ್ಜಿ ಐಡ್ದು ಬಕ್ಕ ಯಾನ್ ಕೇಂಡೆ ಫೋಟೋ ತೋಜಲ್ಲಿ ಹೆಂಗೆ ನೆನಪು ಬರೋಂದಿಜ್ಜಿ ಫೇಸ್ ಅಂದು ಬಕ್ಕ ಯಾನ್ ಫೋಟೋ ತೂಪೆ ಮಾರೆ ಯಾನ್ ಈ ಪೊಣ್ಣು ಹೆಂಗೆ 3-4 ದಿನ ಬತ್ತು ಪಾತೆರ್ದಲ್ಲ ಯಾನ್ ಡಿಪ್ರೆಸ್ಡ್ ಉಲ್ಲೆ ಎಂಕ್ ಇಂಚಿನೈಟ್ ಜಾಬ್ ಇಂಕ್ ದಾದಾನ್ಲ ಜಾಬ್ ಪೂರ ಎತ್ತಂಡ ಕಾಂಟೆಂಟ್ದ ವಿಷಯ ಎಂಕ್ ಪನ್ನುಂದು ಎಂಕ್ ಐಡ್ದು ಬಕ್ಕವು ಏತ್ ಇಂಕ ಹಾಕೊಂಡು ಬಂಡ ಇತ್ತೆ ಏರ್ಲ ಇತ್ತೆ ಐ ಆಮ್ ಫೈನ್ ಪಂಡಲ ಉಂಡತ್ ಏನ್ 2 ಸಲ ಕೇಂದ್ರ ಶೋರ್ ಐ ಓಕೆ ಆತೊಂಜಿ 2-3 ಸಲ ಕೇಂದ್ರ ನಿಜ ಬರ್ಪುಂಡು ಕೆಲವರು ಪನ್ಪೇರು ಆ್ಯಕ್ಚುಲಿ ಐ ಆಮ್ ಅ ಲಿಟಲ್ ಸ್ಟ್ರೆಸ್ಡ್ ಐಡ್ದು ಬಕ್ಕ ಕೊನೋಡು ಸೊ ಇತ್ತೆಂಕ ಐತೆ ಇಂಪಾರ್ಟೆನ್ಸ್ ಗೊತ್ತುಂಡು ಯಾರನ್ನ ಪಂಡೊಂಜಿ ಖಾಲಿ ಕೆಬಿಗೊರ್ಪಿನ ನಿಕಲ್ನ ಅಡ್ವೈಸ್ ಒಪಿನಿಯನ್ಸ್ ಅಗತ್ಯ ಒಂಜಿ ಕೆಬಿಗೊರ್ಪಿನ ಈಸ್ ವೆರಿ ಇಂಪಾರ್ಟೆಂಟ್ ಯು ಹ್ಯಾವ್ ಟು ಬಿ ಅವೈಲೇಬಲ್ ಫಾರ್ ಪೀಪಲ್ ಹೂ ಮ್ಯಾಟರ್ ಟು ಯು ಒಂಜಿ ಯಾನ್ ಕಲ್ತಿನ ವಿಷಯ ಐಕೊಂದು ಶೇರ್ ಮಲ್ಪಗಂದ ಅಂಡು ಬೇಜಾರುಂಡು ಆ ಸ್ಟೋರಿಡ್ ಅಂಡ ದಾದ ಅನ್ಪೇರ್ ಹಾಕೊಂಡಿತ್ತೆ ಎಂಕಲ್ಲ ಜಾಸ್ತಿ ಮಲ್ಪೇರಾತಿ ಅಂಡ ಇತ್ತೆ ಫ್ರಮ್ ದೇರ್ ಎಂಕ್ ಕೆಲವು ವಿಯರ್ಡ್ ದಾಲ ಉಂಡ ಸ್ಟೋರೀಸ್ ಪಂಡ ಇರೆಗ್ ಇಂಚಿನಲ ಕತೆ ಉಂಡ ಇಂಚಿನಲ ಆಪುಂಡ ಪಂಡ ಪೇರೆಂಟ್ಸ್ ಕಿಡ್ಸ್ ನಡುಟು ಅಂಚಿನ ದಾಲ ಇರೆಗ್ ಬೈದಂಡ ವಿಯರ್ಡ್ ವಿಚ್ ಯು ಕ್ಯಾನ್ ಶೇರ್ Weird pandadaleji, but then joke like there are a lot of kids having a single parent or no parents. So anchina joke like we need to build their self confidence more, self esteem more. That panda itte the joke as you told. ಪಪ್ಪನ ಪುದರ್ ಲೆಪ್ಪುನು ಮಮ್ಮಿನ ಪುದರ್ ಲೆಪ್ಪುನು ಅಂಚ ಮಕ್ಕರ್ ಮಾನ್ಪುನು ಅಕುಲು ಪಿದೈ ತೊಚ್ಪಾವುಜೇರು ಅವೆ ಅಕುಲ್ ದಾದ ಪಂಡ ಆಯ್ನಾ ತುಲೈ ದೀಪೇರ್ ಏತ್ ಬುಲ್ಪರ್ ಉಲೈ ಏತ್ ಬುಲ್ಪರ್ ಆಪುನ ಬುಲಿಪೇರ್ ಬಟ್ ದೆನ್ ಪಿದೈ ಅವೆನ್ ತೊಚ್ಪಾವುಜೇರ್ ಸೊ ಅಂಚಿನ ಜೋಕ್ಲೇನ್ ನಮ್ಮ
like help anchina joke like must attention korodu must help man podave dai panda as you said about our class girl she was actually talking to a lot of people namak even though she was sometimes annoying me also but think ಆ minute ಗೆ ಯಾ ಅಂಚ ತೂತಿಜೆ ಅಲ್ಲಿಗೆ ಅವು ಪ್ರಾಬ್ಲಮ್ ಉಪ್ಪು ಬಂದು ಸೊ ಬಟ್ ದಾಯ್ ಪಂಡ ಮೇ ಬಿ ನಮ್ಮ ಅವು ಒಂದಿಟ್ಟು ಮೈಂಡ್ ಸೆಟ್ ಇತ್ತಿಜ ಓ ಅಲ್ಲಿ ಆತ ಬತ್ತದ ಪಾತೆರೊಂದುಲ್ಲ ಅಲ್ಲಿಗೆ ದಾದಂಡ ಉಪ್ಪು ಬಂದು ಎನ್ನುವ ಬಟ್ ದೆನ್ her facial expression might have told me a lot of things but I too ignored it but later on I had so much guilt must guilt itte ning shayan vora at least alda sari paterdodu itte after learning avu kalta iboka every single child onji ಏಪಲ ತೆಲ್ಪುನ ಬಾಲೆ ಒಂಜಿ ಎಲ್ಲಿಯ ತೆಲಿಕಿ ಇಜ್ಜಿ ಬಂಡ ಯಾನ್ ಪೋದು ಕೇನ್ವೆ ಬಾಲೆಡ ದಾದಾಂಡ್ ಮಸ್ತ್ ಈಸ್ ಎವ್ರಿಥಿಂಗ್ ಓಕೆ ಇದು ಫಸ್ಟ್ ಸೆಕೆಂಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಜೋಕುಲು ಅಕುಲ್ ಜಾಸ್ತಿ ತೊಚ್ಪವುಜೆ ಓಕೆ ಅಕುಲ್ ದಾಲ ಪನ್ಪುಜೇರು ಅಕ್ಲಿಗೆ ಮಾತ ಒಂಜಿ like it's a fantasy ride and all that but akul mastu like deeper it is not like va joke like la problems ijjin kelo jokul bully per kelo jokul bully puje but nama dada manpa panda itte ink when I realize itte av balek problem undu pandanaga first second third standard they are not expressive so I do some kind of expressive therapy panda art therapy is a dance therapy which we are skilled at okay art therapy through making them draw if even when a child comes for counseling when they are not trying to open up yan art therapy use manpe and it's a form of expression expression or even undu toys kordu gobbave so I examine every single thing I observe every single thing how the child is playing what might be the problem if the child is playing like that ಕೆಲವರು generally introvert ಲೋಪೆರತೆ ಕೆಲವರು yeah but then it depends on the problem ata itte ಒಂಜಿ ಅವು ಬಾಲೆಗ್ abuse and in okay if the child is getting abused pandenava ಅಪಗದಾದ ಅಪ್ಪುಂಡು ಅವು child will show that behavior in school or at home if the child is getting abused I had this case ava I will not mention where and all that so dada and panda the child was repeatedly abused the child was in UKG the child was repeatedly abused and the child started showing the symptoms of that of being abused like abusing some other child who's sitting next to that person hakunat it is sexual abuse okay so ancha upunaga namak ಆ ಪರ್ಟಿಕ್ಯುಲರ್ ಮಿನಿಟ್ ಗೊತ್ತಾಯ್ಜಿ ಓಕೆ ದಯಪಂಡ ನಮ್ಮ ಆತ ಅಬ್ಸರ್ವ್ ಮಂತಿಜ ಅವು ಆಯ್ ಬೊಕ್ಕ ಒಂಚೂರು ಯಾನ್ ತೂತೆ ಯಾನ್ ಮಸ್ತ್ ಅಬ್ಸರ್ವ್ ಮನ್ಪರೆ ಶುರು ಮಂತೆ ದಯಪಂಡ ಅವು ಬಾಲ್ಯದ ಫೇಶಿಯಲ್ ಎಕ್ಸ್ಪ್ರೆಷನ್ಸ್ ಚೇಂಜ್ ಆರೆ ಸ್ಟಾರ್ಟ್ ಅನ್ ಪಾತೆರ್ನಾಗ ಓಕೆ ಬಾಲ್ಯದ ಬಿಹೇವಿಯರ್ ಚೇಂಜ್ ಆರೆ ಸ್ಟಾರ್ಟ್ ಅನ್ ಆ್ಯಂಡ್ ಇಂಕ್ ದಾದನ ಪ್ರಾಬ್ಲಮ್ ಉಪ್ಪು ಒಂದು ಬಾಲೆಡ್ ಪಂದು ಯಾನ್ ಇಂಚನೆ ಒಂಜಿ ಕ್ಲೇ ಕೊರಿಯೆ ಬಾಲೆಗ್ ಒಂದೆಟ್ ಗೊಬ್ಬು ಪಂದು ಬೊಕ್ಕ ಒಂಜಿ ಟಾಯ್ ಕೊರಿಯೆ okay one doll and one clay both I gave so bale gobbare suru mantan then I got to know that the child is sexually abused how common it is sexually abused there is lot of cases but most of them they don't tend to open it up akle gottula apuja okay so dada apun panda that the child actually what the child did was akalna doll when I gave the doll to the child ata the child started doing what that child was actually experiencing the other end damn so appa gottaning okay the child is abused at home but incha dada pandu gottiji own parents ijiji okay so yan akalna family lettದು ಪಾತೆರ್ದು yan mast ಒಂದು ಮಂತೆ ರಿಸರ್ಚ್ ಮಂತ್ ಆಯ್ತು ಪಿರೌಡು ಲೈಕ್ ಟಾಕಿಂಗ್ ಟು ದ ಅದರ್ಸ್ ಇನ್ ದ ಅದರ್ ಫ್ಯಾಮಿಲಿ ಮೆಂಬರ್ಸ್ ಆ್ಯಂಡ್ ಫ್ಯಾಮಿಲಿ ಆ್ಯಂಡ್ ಎವ್ರಿಥಿಂಗ್ ಆ್ಯಂಡ್ ದ ಎಂಡ್ ಐ ಗಾಟ್ ಟು ನೋ ಒನ್ ಆಫ್ ದ ಫ್ಯಾಮಿಲಿ ಮೆಂಬರ್ ಇಟ್ ಸೆಲ್ಫ್ ವಾಸ್ ಡೂಯಿಂಗ್ ಇಟ್ ಅಯ್ಯೋ ದೇವರೇ ಸೊ ಯೂಶ್ವಲಿ ಮಸ್ತ್ ಜಾಯಿಂಟ್ ಫ್ಯಾಮಿಲೀಸ್ ಒಪ್ಪುಂಡು ಸೊ ಅಕ್ಲಿಗೆ ಫಸ್ಟ್ ದ ಕಿಡ್ಸ್ ಶುಡ್ ಬಿ ಟಾಟ್ ವಾಟ್ ಇಸ್ ಗುಡ್ ಟಚ್ ಆ್ಯಂಡ್ ಬ್ಯಾಡ್ ಟಚ್ ಅವೇ ಗೊತ್ತಿಜ್ಜಿ ಜೋಕ್ಲೆಗ್ ಇತ್ತೆ ಎಕ್ಸಾಂಪಲ್ ಪೊನ್ನುಲೆಗ್ ಒಂಜಿ ಅಂಕಲ ಏರಾಂಡಲ ಒಂಜಿ ಎಡ್ಡೆ ಮುಟ್ಟುಂಡ ದೇ ಥಿಂಕ್ ದಟ್ ಇಸ್ ಸಮಥಿಂಗ್ ಬಿಗ್ okay they are touching me a guy touching that child is very
nice and all that, but the way that guy is touching her, that the child should start understanding. See, first, second, third and all those kids will not understand, but yeah, 6th, 7th, 8th, I think they're matured enough to understand panda. And like ಗೊತ್ತಾಗೋಣ ಬ್ಯಾಡ್ ಟಚ್ ದಾದ ಗುಡ್ ಟಚ್ ದಾದ ಪಂಡ ಏರೇನು ಟ್ರಸ್ಟ್ ಮನ್ಪೊಲಿ ಇಂದು ಎನ್ನ ಪ್ರಕಾರ ಇಟ್ಸ್ ನಾಟ್ ಜೆಂಡರ್ ಸ್ಪೆಸಿಫಿಕ್ ಆಲ್ಸೋ ಎಂಕ್ಲೆಗ್ಲ ಎಕ್ಸ್ಪೀರಿಯನ್ಸ್ ಆತನು ವೆನ್ ವಿ ವೇರ್ ಕಿಡ್ಸ್ ಅಪ್ಪ ಗೊತ್ತಿಜಂಡು ಆಫ್ ಕೋರ್ಸ್ ಇತ್ತೆ ಕಾಮಿಡಿ ಡು ಬನೊಲಿ ಕಾಮಿಡಿ ಡೇ ಪೋಪುಂಡು ಕೆಲವು ಅಂಡ್ ಎಂಕ್ಲ ಗೊತ್ತುಂಡು ಒನ್ ಆಫ್ ಮೈ ಫ್ರೆಂಡ್ ಆಯಗೆ ಎಂಚ ಪಂಡ ಬಸ್ಸುಡು ಉಂಡತೆ ಆಯಗಿತ್ತೆ ಏರಾಂಡ ಈ ಅಂಕಲ್ ನಕಲ್ ಬರೋಪ್ಪೇರು ಅಕ್ಲೆಗೆ ಅವು ಪೊಣ್ಣು ಬೋಡುಂದಿಚ್ಚಿ ಅವು ಆಣುಲೆಗ್ಲು ಇಂಚ ಮಲ್ಪುನು ರಬ್ ಮಲ್ಪುನು ಗೊತ್ತಾಂಡೆ ಆಯಗ ಅವು ತೂಯರ ಆಪುಜಿ ಬಿಕಾಸ್ ಆಯಲ್ಲಿ ಉಪ್ನಾಗ ಅವನು ಆಯ ಇಂಚ ಲಕ್ ಕಂಡಕ್ಟರ್ನ ಪುರ ಲೆಪ್ಪು ನೋಡು ಬಸ್ ಉಂತಾಲೆ ಮೇರು ಆ ಆಣನ ಇಂಚ ಟಚ್ ಮಂತೊಂದುಲ್ಲೇರು ಎಂಗಲ ಆಣುಲೆಗ ಅವು ಎಂಗಲ್ ಪನ್ಪಿನ್ಲ ಇಚ್ಚಿ ಬರ್ಪಿನಿ ಎಂಕ್ಲೆಗೆ ಅವು ನಾರ್ಮಲ್ ಅಂದೇ ಆತನು ಹಿಂಗೆ ಅದು ಪಂಡಲ ತೆಲ್ಪೇರು ಜನಕಲ್ಲಿಂದ ಆತನು ಆಂಡ ಒಂದು ಆವೊಂದುಂಡು ಇತ್ತೆ ನಿಕಲ್ನ ಜೋಕುಲು ಎಲ್ಲಿ ಆಣುಲು ಇತ್ತಂಡಲ್ಲ ಬಸ್ಸಡ್ ಬೋಂದಿತ್ತನ ಪುರ ವುಮೆನ್ತೋ ಅವು ಪಂಡನೇ ಐತಿ ಅವು ಲೈಕ್ ಎವ್ರಿಬಡಿ ಹ್ಯಾಸ್ ಫೇಸ್ಡ್ ಇಟ್ ಅಟ್ ಸಮ್ ಪಾಯಿಂಟ್ ಇನ್ ದೇರ್ ಲೈಫ್ ಅಗ್ಲು ಫೇಸ್ ಮಂದುಪ್ಪೇರು ಆಂಡ ಯಾನಿತ್ತ ಹಿಂಗೆ ರಪ್ಪ ಮೇರೆ ಪನ್ನಾಗ ಆಣುಲ್ನ ನೆನಪಾಂಡು ಇಂಕ ಆಯ್ ನಮ್ಮನೆ ಏಜ್ ಅಂಚ ಆಯ್ಗು ಬೆಚ್ಚಾಪುಂಡು ಅವು ತೂನಾಗಾನೆ ದಯಪಂಡ ಆಯ್ ಫೇಸ್ ಮಲ್ದೆ ಯಾನಿತ್ತು ಕುಲು ನೆನ್ನಾಗ ಎಂಕ್ಲ ಗೊತ್ತಂಡು ಆ ಅಂಕಲ್ ದುಂಬೆ ನಡ ಇಂಚ ಪಾತೇರು ಅಂದಿತ್ತೇರು ದಟ್ ವಾಸ್ ಹಿಸ್ ಟಚ್ ಎಂಕಪ್ಪ ಗೊತ್ತೇ ಜಂಡ್ ಇಲ್ಲಡ್ ಬತ್ ಪಂಡಲ್ಲ ಇಟ್ ವಾಸ್ ಕಾಮಿಡಿ ಗೊತ್ತಾಂಡೆ ಆಂಡ ಇತ್ತೆ ಕುಲ್ದು ಎನ್ನಾಗ ಇಟ್ ವಾಸ್ ಸೀರಿಯಸ್ ಥಿಂಗ್ಸ್ ಆಂಡ ಕೇನ್ಲೆ ಪೇರೆಂಟ್ಸ್ ಪೂರ ಜೋಕುಳ್ಳ ಕೇನ್ಲೆ ಏನಾಂಡ ಕ್ಲೋಸ್ ಆನಾಗ ಪೂರ ಕೇನ್ಲೆ ಮೈ ಮುಟ್ಟದ ಪಾತೇರು ಬೇರ ಅದೇ ಅಂಚನೆ ಕೇನೋಡತೆ ಜೋಕುಲ್ ಬತ್ ಪನ್ವೇರ. It's not only that, ದಾದ ಗೊತ್ತುಂಡ ಇದು ಸ್ಕೂಲ್ ಇಲ್ಲ ಎನಿ ಸ್ಕೂಲ್ ಓಕೆ ಜೋಕುಲ್ ಪ್ರೈವೇಟ್ ಪಾರ್ಟ್ಸ್ ಮುಟ್ಟುನ ಅಭ್ಯಾಸ ಒಪ್ಪುಂಡು ದಟ್ ಇಸ್ ಬಿಕಾಸ್ ಒನ್ ಇಸ್ ಜಸ್ಟ್ ಗಮ್ಮತ್ ಕುಶಾಲಿಗೆ ಮನ್ಪೇರು ನಾನೊಂಜಿ ದೆ ಮೈಟ್ ಬಿ seeing any videos, watching any videos where they are influenced because of that and they do it. Boka nanunji ink dada apun panda first thing is like friends and but parents must be friends to the kids. They have to every day sit and talk to the kids. They have to understand the child completely thoroughly what even ite onji bale nam monet onji telike jana dae telike ji bandu kenod that is very important. Kids will be craving for that love onji illad onji affection iji dale iji panda they get it from outside. They try to get it from like mast students ullera. This is very common ate and it is very common but that parents should understand that they have to give importance to kids at home. And nanonji panpinanda ee panda about sexual abuse, I think they have to have classes in school about how to deal with it. Okay, so ite must like students ಗೆ ಒಂದು ಗೊತ್ತು ಪೂಜಿ. Okay, some are little dull, some are they are very knowledgeable about, they have a lot of knowledge about all this, but then namadada manpod panda we have to like discuss every single thing with them. Itte yan enna students I've done a lot of activities wherein I get out all their pent up emotions ava kelavara aitla gottate nink they have gone through abuses at home. It might not be just sexual abuse, physical abuse. So dada ondittin panda yan I would ask them to get their pent up emotions out ava. So apaga mast jokul bareter how they are like incha physically abuse ateru incha mentally abuse ateru akleg ancha mantna parents ancha mantna ishta puji. So akleg yan incha barere pannonditte panda nikleg erna mitla garva uppadu tada bejarla uppadu awen baredu onji ಪಿದೆ ಕನ್ನಲೆಂದು. ಸೊ ಅಪ್ಪಾಗ ಹೆಂಗೆ ಗೊತ್ತಾ ಒಂದಿತ್ತು ಈ ವಾ ಜೋಕ್ಲಿಗೆ ವಾ ನಮ್ಮನೆದ ಹೆಲ್ಪ್ ಬೋರ್ಡು ಬಂದು ಆ ಜೋಕ್ಲಿಗೆ. ಸೊ ಐ ಯೂಸ್ ಟು ಕಾಲ್ ದಟ್ ಚೈಲ್ಡ್ ಆ್ಯಂಡ್ ಟಾಕ್ ಟು ಬಿಲ್ಡ್ ಅಪ್ ಅ ರ್ಯಾಪು ಆ್ಯಂಡ್ ದೆನ್ ಟಾಕ್ ಟು ದ ಚೈಲ್ಡ್ ಆ್ಯಂಡ್ ಡೀಲ್ ವಿತ್ ದಟ್ ಚೈಲ್ಡ್ ಅವ. ಸೊ ಅಂಚಾನಾಗ ಮಸ್ತ್ ಜೋಕುಲು ಲೇರ್ ಫಿಸಿಕಲಿ ಮಸ್ತ್ ಜೋಕುಲು ಅಬ್ಯೂಸ್ ಆಗೊಂದು ಲೇರ್ ಬಿಕಾಸ್ ಒನ್ ಆಫ್ ದೆಮ್ ಅಟ್ ಹೋಮ್ ಲೈಕ್ ದೇ ಕನ್ಸ್ಯೂಮ್ ಅ ಲಾಟ್ ಆಫ್ ಆಲ್ಕೋಹಾಲ್. ಸೊ ಎಫೆಕ್ಟ್ ಆಪುಂಡ ಜೋಕುಲ್ ಮಸ್ತ್ ಎಫೆಕ್ಟ್ ಆಪುಂಡು ಜೋಕ್ಲೆಗ್ ದಾಯ್ ಪಂಡ ಜೋಕುಲ್ ತೂತೇರ್ ಇಂಚ ಇಲ್ಲಾಗ ಬರ್ತದೆ ಇಂಚ ಪಪ್ಪ ಪರ್ದ ಹಾಕುವೇರು ಮಮ್ಮಿಗೆ
ಎಂಚ ಮಮ್ಮಿ ಹೌ ವಾಟ್ ಕೈಂಡ್ ಆಫ್ ಥಿಂಗ್ಸ್ ಶೀ ಈಸ್ ಗೋಯಿಂಗ್ ಥ್ರೂ ಅವಲ ಗೊತ್ತಾಪುಂಡು ಅಕ್ಲೆಗ್. ಸೊ ಅಕ್ಲೆಗ್ ಮಸ್ತ್ ಭಂಗ ಆಪುಂಡು ಟು ಡೀಲ್ ವಿತ್ ಇಟ್. ಅಕ್ಲೆಗ್ ಮಸ್ತ್ ಭಂಗ ಆಪುಂಡು. ಬುಲಿಪೇರ್ ಬತ್ತದ ಬುಲಿಪೇರ್ ಇಂಕೆ ನಮ್ಮ ಮಮ್ಮಿ ನಂಚ ತೂವರ ಆಪುಜಿ ಎಂಕಂಚ ಡ್ಯಾಡಿ ಅಂಚ ಮನ್ಪೇರು ಮಮ್ಮಿ ಇಂಚ ಮನ್ಪೇರು. ಆ್ಯಂಡ್ ದಾದಾಪುನ್ ಪಂಡ ಇತ್ತೆ ಎಕ್ಸಾಂಪಲ್ ಐ ಆಮ್ ಗೋಯಿಂಗ್ ಥ್ರೂ ಅ ಲಾಟ್ ಆಫ್ ಸ್ಟ್ರೆಸ್ ಆರ್ ಇಂಕ್ ಮಸ್ತ್ ಬೇಜಾರು ಉಂಡು ಲೈ ಅವು ಯಾನ್ ಬೇತಾಕ್ಲೆಗ್ ತೋಚ್ಪಾವುಜಿ. ಬಟ್ ಅಟ್ ದ ಎಂಡ್ ಆಫ್ ದ ಡೇ ಐ ಕಮ್ ಹೋಮ್ ಆ್ಯಂಡ್ ಟೇಕ್ ಇಟ್ ಔಟ್ ಆತಾ. ಸೊ ಅಂಚನೆ ಜೋಕ್ಲೆಗ್ ಅಂಚ ಎಫೆಕ್ಟ್ ಆವೊಂದುಂಡು. ಇಟ್ ಈಸ್ ನಾಟ್ ಓನ್ಲಿ ವಿತ್ ಜೋಕ್ಲೆಗ್, ನಮಕ್ ಆಸ್ ಎಲ್ಡರ್ಸ್ ಆಲ್ಸೋ ವೆನ್ ವಿ ಆರ್ ವೆರಿ ಮಚ್ ಸ್ಟ್ರೆಸ್ಡ್ ಔಟ್ ವಿ ಯೂಶುವಲಿ come to people and ಎಂಗ್ಲೆಗ್ ಒಂಜಿ ಹೋಲ್ ಕಂಫರ್ಟ್ ಸ್ಪೇಸ್ ಉಪ್ಪುಂಡು ಅಡೆ ಬತ್ತದ ಪೂರ ವೆಂಟ್ ಔಟ್ ಮನ್ಪ ನಮ್ಮ ಇಮೋಷನ್ಸ್ ಪೂರ. ಸೊ ಸಮ್ ವಿಯರ್ಡ್ ಥಿಂಗ್ಸ್ ಉಂಡು ಅದೇ ಒಂಜಿ ಕೆಲವು ಕೇಸಸ್. ಯಾನೊಂಜಿ ವೆರಿ ವಿಯರ್ಡ್ ಸೈಕಾಲಜಿದ ಥಿಯರಿ ಓದದಿತ್ತೆ ಮಾರೆ ಅವು ಎಂಕ್ ಶೇರ್ ಮಲ್ಪಡ ಗೊತ್ತಿಜ್ಜಿ ಆಂಡ ಎಂಕಲ್ ಇತ್ತೆ ಐತ ಬಗ್ಗೆ ಪಾತ್ರನಲ್ಲ. ಸೊ ಐ ಥಾಟ್ ಲೆಟ್ ಮೀ ಶೇರ್ ಒಂದು ಯಾನ್ ಇತ್ತೆ ಏರಂಡ ಪೇರೆಂಟ್ಸ್ ತೊಗೊಂಡಿತ್ತಂಡ ಇಡೇಡ್ದು ಬಕ್ಕ ನಿಕ್ಲೆ ಬೋಡಂಡ ಅವೇನು ಆಫ್ ಮಾಡ್ಕೊಳ್ಳಿ ಆ್ಯಂಡ್ ಡಿಸ್ಕ್ಲೇಮರ್ ಕೊಡ್ಬಿಡಿ ನಿಕ್ಲೆ ಕೇಂದ್ರ ಒಂಚೂರು ಗಲೀಜಾವ್ ಆ್ಯಂಡ್ ಅವು ಥಿಯರಿ ಹಿಂಗೆ ಶೇರ್ ಮಾಡ್ಬೇಕಂದ್ರೆ ಅಂಡ್ ಫಾರ್ ಇನ್ಫಾರ್ಮೇಷನ್ ಸೇಕ್ ಬಕ್ಕ ಏರಂಡ ಜೋಕುಲ್ಲ ತೊಗೊಂಡಿತ್ತಂಡ ಆಫ್ ಮಾಡ್ಬಿಳೆ ಇಡೆ ಕಟ್ ಮಾಡ್ಬಿಳೆ ಆ ಥರ ಒಂಜಿ ಡಿಸ್ಕ್ಲೇಮರ್ ಒಂಜಿ ಕೇನರ್ ನಿಕ್ಲೆ ಗಲೀಜಾವ್. ದೇರ್ ಇಸ್ ಎಸ್ ಥಿಯರಿ ಓಕೆ ಕಾಲ್ಡ್ ಇರೇ ಗೊತ್ತು ನಂಗೆ ಗೊತ್ತಿಜ್ಜಿ. ಇಟ್ಸ್ ಕಾಲ್ಡ್ ಓಡಿಪಸ್ ಕಾಂಪ್ಲೆಕ್ಸ್ ಗೊತ್ತುಂಡ ಕೇಂದ್ರ ಓಡಿಪಸ್ ಕಾಂಪ್ಲೆಕ್ಸ್. ಯಾನ್ ರೀಸೆಂಟ್ಲಿ ಏಡನ ಪಾತೆರ್ನಾಗ ಶಿ ಟೋಲ್ಡ್ ಮಿ ದಟ್ ಯಾನೊಂಜಿ ವಿಯರ್ಡ್ ಥಿಯರಿ ಕಲ್ತೆ ಗೂಗಲ್ ಇಟ್ಟಂದು ಯಾನ್ ಗೂಗಲ್ ಮಂತು ಏನು ಮಂಡ್ಯ ಆಡಾಂಡ್ ಎಂಜಿನ ಗೊತ್ತು ನೈಟ್ ಒಂಜಿ ಗ್ರೋಯಿಂಗ್ ಅಪ್ ಒಂಜಿ ಬಾಲೆ ಮಲ್ಲಾನಗೊಂಡತೆ ಒಂಜಿ 5 years ಹಿಡ್ದು ಬಕ್ಕ ನಾನು ನಿಂಗೆ ಕರೆಕ್ಟ್ ಏಜ್ ಗೊತ್ತಿಜಿ ಇತ್ತೆ ಒಂಜಿ ಆಣ್ ಬಾಲ್ ಎತ್ತಂಡ he gets sexually attracted to the opposite sex, the parent, like his mom, and same sex the parent becomes a rival from the competition. That's so weird. ಎಂಗೆ ಅವೇನು ತೂದುಂಡದೆ ಮುಗಲ್ ಸೈಕಾಲಜಿ ಒಂದು ಪೂರ ಕಲ್ಪೇರ ಒಂದು ಪೂರ ಉಂಡ. ದಿಸ್ ಇಸ್ ಆ್ಯಕ್ಚುಯಲ್ ಥಿಯರಿ. ಐ ಥಿಂಕ್ ಸಿಗ್ಮಂಡ್ ಫ್ರಾಯ್ಡ್ ಏರ ಮೋಸ್ಟ್ಲಿ ಕೊಡ್ತೀನ ಅಂದು ಒಂದು ಎಂಗೆ ಕರೆಕ್ಟ್ ಗೊತ್ತಿಜ್ಜಿ. ಬಟ್ ದಿಸ್ ಇಸ್ ಅನ್ ಆ್ಯಕ್ಚುಯಲ್ ಥಿಯರಿ, ಮಂಡೆ ಹಾಳಾಪಿನ ಥಿಯರಿ. ಒಂಜಿ ಶೇರ್ ಮಾಡ್ಬೇಕು ಅಂದ ಐಕ್ ಮಲ್ತೆ. ಬಟ್ ವಿತ್ ದ್ಯಾಟ್ ವಿ ಆರ್ ಕ್ಲೋಸಿಂಗ್ ದಿ ಎಪಿಸೋಡ್. ಎಂಗಲ್ ನಾ ಲಾಸ್ಟ್ ಪಾರ್ಟ್ಗೆ ಬೈದ ಇರೇನು ಬತ್ತಿನ ಐಕ್ ಥ್ಯಾಂಕ್ ಯು. ಅಂಡ್ ಇರೇನು ನಮ್ಮ ಕಾಲಿ ಕೈಟ್ ಪೂರ ಪೂಜ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇರಗ್ದಾದ ನಾ ಸ್ಪೆಷಲ್ ಮಲ್ದೇರು. Yes. They please unbox. Thank you so much. मेरे ये तो दूरा माइक पाड़ दी नहीं. Unbox मन प्ले. Okay. Something related to my field? No. ಹೆಂಗೊತ್ತಿ ಅದೊಂದು ಇರ್ತೂಲಿ. Hey, that's so nice. Thank you so much. ಅದು ಬರುತ್ತಂడి Psychologist in table ದಿವಲಿ working table. Very nice. Thank you. Yes, super. Thank you. But thank you so much for coming. ಇನ್ನೊಂದು ನಾಲೆಜ್ ಶೇರ್ ಮಾಡ್ತಾರೆ. ವೆರಿ ಯುನೀಕ್ ಎಪಿಸೋಡ್. ಇಂಚಿನ ಬಗ್ಗೆ ಎಂಕಲ್ ಇತ್ನೆಟ ಪಾತೆರ್ತಿಜ ಅಂಡ್ ಇಡೆ ಎಂಕಲ್ ಪಾತೇರಿ ಹೆಂಗೆ ಭಾರಿ ಖುಷಿ ಅಂಡ್ ಈನೊಟ್ಟಿಗೆ ಪಾತೇರ್ನೇಕ್. ಆ್ಯಂಡ್ ಬಿಫೋರ್ ವಿ ಕ್ಲೋಸ್ ಇರೇಗ್ ದಾಲ ಪಂಡ್ರೆ ಉಂಡ ಒಂಜಿ ಕ್ಲೋಸಿಂಗ್ ವರ್ಡ್ಸ್ ದಾಲ ಜನಕ್ಲೆಗ್ ಅಡ್ವೈಸ್. ಯಾನ್ ಪನ್ಪಿನಾಂಡ ಮಾತೆರೆಗ್ಲ ಪ್ರಾಬ್ಲಮ್ಸ್ ಉಪ್ಪುಂಡು. ಲೈಕ್ ಇತ್ತೆ ಏರಾಂಡಲ ಬಿನಿ ಬತ್ತದ ನಿಕ್ಕಲ್ಡ ಪಾತೆರ್ನಾಗ ಪ್ಲೀಸ್ ಕೇನ್ಲೆ ಕಿವಿ ಬುಡ್ದು ಕೇನ್ಲೆ ಬೊಕ್ಕ ಜೋಕ್ಲೆಗ್ಲ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರ್ಲೆ. ದಾಯ್ ಪಂಡ ಅಕಲ್ನ ಚೈಲ್ಡ್ಹುಡ್ ಆಪಿನ ಒಂಜೊಂಜಿ ಒಂದು ವಿಷಯ ಅಲ್ಲ ಅಕ್ಲೆಗ್ ಮಲ್ಲ ವಿಷಯ ಅವು. ಬಿಕಾಸ್ ವಾಟ್ ಎವರ್ ಹ್ಯಾಪನ್ಸ್ ಇನ್ ಚೈಲ್ಡ್ಹುಡ್ ಇಟ್ಸ್ ದಟ್ ಸ್ಟಾರ್ ವಿಲ್ ರಿಮೈನ್ ಫಾರ್ ಎವರ್ ಇನ್ ಲೈಫ್. ದಿಸ್ ಇಸ್ ವಿತ್ ಎಕ್ಸ್ಪೀರಿಯನ್ಸ್ ಐ ಆಮ್ ಟಾಕಿಂಗ್. ಸೊ ಐ ಮಸ್ತ್ ಪೇರೆಂಟ್ಸ್ ಎನ್ನ ರಿಕ್ವೆಸ್ಟ್ ಮಾತಾ ಲೈಕ್ ನಿಖಲ್ನ ಜೋಕಲ್ ನೊಟ್ಟಿಗೆ ಒಂಜಿ ಫ್ರೆಂಡ್ಸ್ ಆದು ಪ್ಲೇ ಮೋರ್ ದೆನ್ ಪೇರೆಂಟ್ಸ್ ಒಂಜಿ ಬೆಸ್ಟ್ ಫ್ರೆಂಡ್ ಆದು ಎವ್ರಿ ಸಿಂಗಲ್ ಡೇ ಮಸ್ತ್ ಶೇರ್ ಮನ್ಪ್ಲೆ ನಿಖಲ್ನ ಎಕ್ಸ್ಪೀರಿಯನ್ಸ್ಲ ಲೈಕ್ ಶೇರ್ ಮನ್ಪ್ಲೆ ಅಕಲ್ನ ಎಕ್ಸ್ಪೀರಿಯನ್ಸ್ಲ ಡೇ ಟು ಡೇ ಶೇರ್ ಮನ್ಪ್ಲೆ ಆ್ಯಂಡ್ ಲವ್ ಯುವರ್ ಚೈಲ್ಡ್ ಮೋರ್ ದೆನ್ ಎನಿ ಒನ್ ಎಲ್ಸ್. Yes, thank you so much. ಮುಗಿಲಿ.